ಸಂಸದ ಮಾತಾ ಸದಸ್ಯರನಾಗ್ಲೆ ಸಾಲಡು ಉಂತುದು ಸಮ ವಸ್ತ್ರದ ತುತ್ತೈತೋಡು ಉಂತುದು ಬೈದಿನ ಮಾತ ಬಿನ್ನೆರ್ನಾಗ್ಲೇನು ಪೆರ್ಮೇಡು ಗೌರವಪೂರ್ವಕವಾದ ಈ ಒಂಜಿ ಲೇಸುಗದ್ದಿಗೆದ ಚಾವಡಿದು ಎದುಕೊಂಡೊಂದುಳ್ಳರು ಮಾತೆರ್ಲ ಚಪ್ಪಾಲೆಲ ಮೂಲಕವಾದ ಮಾತ ಬೈದಿನಂಜನೆ ಈ ಧಾರ್ಮಿಕ ಸಭೆದ ಗುರುಕಾರರು ಅಂಜನೆ ಮಲ್ಲ ಬಿನ್ನೆರ್ನಾಗ್ಲೆ ಮಾತೆರ್ಲ ಚಪ್ಪಾಲೆದ ಮೂಲಕವಾದ ಈ ಒಂಜಿ ಚಾವಡಿಗೆ ಎದುಕೊಂಡು ಬಣ್ಣದ ಯಾನಿಗೆ ಏನೊಂದುಳ್ಳ ತುರುಕಾದ ಶ್ರೀಕೃಷ್ಣ ದೇವರನ್ನ ಪ್ರಾರ್ಥನೆ ಮಾಡಿಯ ಸಿ ಕೆ ಜಯರಾಮ್ ಸಿದ್ದಿ ನಮ್ಮ ಉಳ್ಳಾಳ ಭಾಗದ ಮಾಜಿ ಶಾಸಕರಾದ ಒರಿ ಶಾಸಕರಾದ ಒಂಜಿ ಕ್ಷೇತ್ರೋಡು ಹೆಂಚಿನ ಪೂರ ಬೇಲೆ ಮನ್ಪೊಲಿ ಮನ್ಪುಣಿನ ತನ್ನ ಶಾಸಕತ್ವದ ಅವಧಿಡು ಈ ಉಳ್ಳಾಳ ಕ್ಷೇತ್ರಕ್ಕೆ ಪ್ರಪ್ರಥಮವಾದ ಶ್ರೀ ಉದಯ್ ಕುಮಾರ್ ಶೆಟ್ಟಿ ಕೊಂಡಾಡಗುತ್ತು ನಿರ್ದೇಶಕರು ಕೊಟ್ಟಿಗಾರ ವ್ಯವಸಾಯ ಸೇವಾ ಸಹಕಾರಿ ಸಂಘ ನಿಯಮಿತ ಸನ್ಮಾನ್ಯ ರೋಷನ್ ಎಂ ಶೆಟ್ಟಿ ಹಾರ್ಡ್ಕೋರ್ ಫಿಟ್ನೆಸ್ ಸೆಂಟರ್ ಬೇದಿ ಸನ್ಮಾನ್ಯ ಅರವಿಂದ್ ಗೋಳಾರ್ ಚಲನಚಿತ್ರ ನಟ ಮತ್ತು ನಮ್ಮೊಟ್ಟಿಗೆ ದೇವ ಎಲ್ಲ ನಿನ್ನ ದಾನ ಸ್ತೋತ್ರ ದೇವ ತಾಯಿ ಗರ್ಭದಲ್ಲಿ ಜೀವ ರೂಪ ಕೊಟ್ಟೆ ಗರ್ಭದಲ್ಲಿ ನಮಗೆ ಜ್ಞಾನ ಬುದ್ಧಿಯನ್ನಿಟ್ಟೆ ತಾಯಿ ಗರ್ಭದಲ್ಲಿ ಜೀವ ರೂಪ ಕೊಟ್ಟೆ ಗರ್ಭದಲ್ಲಿ ನಮಗೆ ಜ್ಞಾನ ಬುದ್ಧಿಯನ್ನಿಟ್ಟೆ ತಂದೆ ತಾಯಿ ನೀನು ಕೊಟ್ಟ ವರವು ದೇವ ಬಂಧು ಬಳಗ ಲೇಸದ ಕಜ್ಜನ್ನು ತುಂಬರಿತು ಒಂದುಳ್ಳೆ ಇನ್ನಿತ ಈ ಧಾರ್ಮಿಕ ಸಭೆಯಲ್ಲಿದ್ದ ಗುರುಕರ್ಮೆನೆ ವಯಸ್ಸಲ್ಲಿ ನಮ್ಮ ರೈನಂಚಿನ ನಮ್ಮ ಆತ್ಮೀಯ ರೈನಂಚಿನ ಶ್ರೀ ರಾಜೇಶ್ ಉಚ್ಚಿಲ್ ಅಧ್ಯಕ್ಷರೇ ಸೋಮೇಶ್ವರ ಗ್ರಾಮ ಪಂಚಾಯತ್ ಮೇರೆನೆ ಎಂಗ್ಲ ಸಂಘ ಬೊಕ್ಕ ನಮ್ಮ ಊರದ ಪೂರ್ಣ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಾಡ್ತಾರೆ. ಕುಡಂಜಿ ನಮ್ಮ ಈ ಲೇಸ್ದ ಮಲ್ಲ ಬಿನ್ನೆರಿ ನಮ್ಮ ಮಂಗಳೂರು ದಸರಾ ತುನಗ ಸುರೂಕಾದ ನಮಗೆ ಟಿವಿ ತೋಜಿನಿ ನಮ್ಮ ಕಾರ್ಯಕ್ರಮವನ್ನು ನಿರ್ವಹಣೆ ಮಾಡ್ಬಿಡಂಚಿನ ನವನೀಶ್ ಶೆಟ್ಟಿ ಗದ್ರಿ ಮೇರ್ಲ ನಮ್ಮ ವೇದಿಕೆಡುಲ್ಲೇರಿ ಮೇರೆ ತುಳು ಚಿಂತಕರ ಬೊಕ್ಕ ಹವ್ಯಾಸಿ ಯಕ್ಷಗಾನ ಕಲಾವಿದರಿ ಮೇರೆಲ್ಲ ನಮ್ಮ ಸಂಘದ ಬೊಕ್ಕ ನಿಗಲ ಮಾತೇರ್ನಲ್ಲ ಪರವಾದ ಆತ್ಮೀಯವಾದ ಎದುಕೊಂಡಿಲ್ಲ ಧರ್ಮದ ಶಾಲನ ಪದ್ಯಾದ ನೆಂಪುದ ಕಾಣಿಕೆಯನ್ನು ಕೊಡ್ತು ಮೋಕೆಡಿ ಎದುಕೊಂಡೇರಿ ಎಂಗಲ ಮಾರ್ಗದರ್ಶಕರಾದಿದ್ದೆ ಕುಡ್ಲದ ಖ್ಯಾತ ನ್ಯಾಯವಾದಿಲಾದ ನಮ್ಮೊಟ್ಟಿಗೆಲ್ಲರು ಸನ್ಮಾನ್ಯ ಶ್ರೀ ರಾಮ್ ಪ್ರಸಾದ್ ಎಸ್ ಮೇರೆನೆ ಎಂಗಲ ಬೊಕ್ಕ ನಿಖಲ ಪರವಾದ ಆತ್ಮೀಯವಾದ ಮೋಕೆಡಿ ಎದುಕೊಂಡು ಕೊಂಡಾಣ ಕ್ಷೇತ್ರದ ಆಡಳಿತ ಮುಕ್ತೇಶ್ವರಾದ ನಮ್ಮ ದುಂಬು ಕೋಟೆಕಾರದ ವೈದ್ಯನಾಥ ದೇವಸ್ಥಾನದ ಬ್ರಹ್ಮಕಲಶದ ಸಮಿತಿಯ ಅಧ್ಯಕ್ಷರಾದಿದ್ದು ಐನು ಯಶಸ್ವಿಯಾದ ನಿಭಾಯಿಸಿದ ಇತ್ತೆ ಕೊಂಡಾಣ ಕ್ಷೇತ್ರದ ಆಡಳಿತ ಮುಕ್ತೇಶ್ವರ ಇಂಗೆಲ್ಲ ರಾಜೇಶ್ ರೈ ಕೋಟೆಗಾರ್ ಗೊತ್ತು ಮೇರೇನು ಎಂಗೆಲ್ಲ ಬಗ್ಗೆ ನಿಖಿಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಚಪ್ಪಾಲೆ ಕೊಡ್ದು ಸ್ವಾಗತ ಮಾಡ್ಬಿಡ್ಬೋದು. ಅಂಜನೆ ಜಗದೀಶ್ ಗುಜರಣಿಯವರು ಶಾಲು ಹೊದಿಸಿ ನೆನಪಿನ ಕಾಣಿಕೆಯೊಂದಿಗೆ ಪ್ರೀತಿಪೂರ್ವಕವಾಗಿ ಬರಮಾಡಿಕೊಳ್ತಾ ಇದ್ದಾರೆ. ಎಂ ಶೆಟ್ಟಿಯವರನ್ನ ಲಕ್ಷ್ಮೀ ಎಂ ಮಾಡೂರು ಜೊತೆ ಕಾರ್ಯದರ್ಶಿಯವರು ಶಾಲು ಹೊದಿಸಿ ನೆನಪಿನ ಕಾಣಿಕೆಯೊಂದಿಗೆ ಬರಮಾಡಿಕೊಳ್ತಾ ಇದ್ದಾರೆ. ನಮ್ಮ ಪ್ರೀತಿಪೂರ್ವಕವಾದ
ಈತ ಧಾರ್ಮಿಕ ಕಾರ್ಯದರ್ಶಿಯಾಗಿರುವ ಅಶೋಕ್ ಕುಲಾಲ್ ಇವರು ಶಾಲು ಹೊದಿಸಿ ಮಾತ ಭಿನ್ನೆರ್ನಕ್ಲೆನ ಸೇರ್ದಿನ ಮಾತೆರಲ್ಲ ಮೂಕೆಡಿ ಎದ್ಕೊಂಡಂಚಿನ ಸಂಸದ ಸಂಘಟನಾ ಕಾರ್ಯದರ್ಶಿ అయినంಚಿನ ಲತೀಶ್ ವಿ ಕುಲಾಲ್ ಮೇರೆಗೂ ಸೊಲ್ಮೇಲಡು ಸಂದಾಯಿತ ಮಂತೊಂದು ಲೆಸ್ಗದ ದುಂಬುದ ಕಜ್ಜ ಸಂಸ್ಥೆ ವರ್ಷ ಇಡೀ ಕಾರ್ಯ ಚಟುವಟಿಕೆ ಉಪ್ಪುಂಡು ಎಂಚಿನ ಪೂರ ಕೆಲಸಗಳನ್ನು ಮಂತೇರು ಐನು ಪೂರ ಜನಗಳಿಗೆ ತೆರಿಪಾಯರಿಗೆ ವರ್ಷ ಒಂಜಿ ದಿನ ಒಪ್ಪುಂಡು ಆ ಸಂಸ್ಥೆದ ವಾರ್ಷಿಕೋತ್ಸವ ಅನ್ನಾಗ ವರ್ಷ ಇಡೀ ಮಂತಿನಂಚಿನ ಕಾರ್ಯ ಚಟುವಟಿಕೆದ ಬಗ್ಗೆ ಒಂಜಿ ಇಲ್ಲೇ ವರದಿ ಕೊರ್ಪುನಂಚಿನ ಕೆಲಸ ಒಪ್ಪುಂಡು ಮಾತಾಗಡ್ಲ ಅವೇ ಆ ಕಜ್ಜ ಇನಿ ಈ ಚಾವಡಿಡ್ಲ ಉಂಡು ಅಂಚದು ಒಂಜಿ ವರ್ಷದ ವರದಿನ ಇನಿ ನಮ್ಮದು ಮುದಿಯೊಂದುಲ್ಲರು ಸಂಸ್ಥೆದ ಪ್ರಧಾನ ಕಾರ್ಯದರ್ಶಿ అయినంಚಿನ ನಿತಿನ್ ಪೂಜಾರಿ ನಮ್ಮ ಸಂಘದ ಸದಸ್ಯರು ರಕ್ತದಾನ ನೀಡುವುದರ ಮೂಲಕ ಅಮೂಲ್ಯ ಜೀವ ಉಳಿಸುವ ಕಾರ್ಯಕ್ಕೆ ನೆರವು ನೀಡಿರುತ್ತಾರೆ ಎಂದು ಹೇಳಲು ಹೆಮ್ಮೆ ಪಡುತ್ತಿದ್ದೇನೆ. ಸ್ಥಳೀಯವಾಗಿ ಪರಿಸರದಲ್ಲಿ ಸ್ವಚ್ಛತಾ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿಕೊಂಡು ಬಂದಿರುತ್ತೇವೆ. ವರ್ಷಂಪ್ರತಿ ಅತಿ ಹೆಚ್ಚು ಅಂಕ ಗಳಿಸಿದ ಮಾಡೂರು ಶಾಲೆಯ 2 ವಿದ್ಯಾರ್ಥಿಗಳಿಗೆ ಪ್ರೋತ್ಸಾಹಧನ ನೀಡುತ್ತಾ ಬಂದಿರುತ್ತೇವೆ ಮತ್ತು ಸ್ವಾತಂತ್ರ್ಯೋತ್ಸವದ ಸಂದರ್ಭದಲ್ಲಿ ಶಾಲಾ ಮಕ್ಕಳಿಗೆ ಸಿಹಿ ತಿಂಡಿಯ ವ್ಯವಸ್ಥೆಯನ್ನು ಮಾಡುತ್ತಿದ್ದೇವೆ. ಸ್ಥಳೀಯವಾಗಿ ನಮ್ಮ ಸಂಘವು ಊರಿನ ವಿವಿಧ ರೀತಿಯ ಸಮಸ್ಯೆಗಳಿಗೆ 14 ವರ್ಷಗಳಿಂದ ಸದಾ ಸ್ಪಂದಿಸುತ್ತಾ ಬಂದಿರುತ್ತೇವೆ. ಇನ್ನು ಮುಂದೆಯೂ ಇದೇ ರೀತಿ ಸಾಮಾಜಿಕ, ಧಾರ್ಮಿಕ ಹಾಗೂ ಸಾಂಸ್ಕೃತಿಕವಾಗಿ ಸ್ಪಂದಿಸುತ್ತೇವೆ ಎಂದು ತಿಳಿಸಲು ಇಚ್ಛೆ ಪಡುತ್ತೇನೆ. ನಾವು ಮಾಡುವ ಕಾರ್ಯಕ್ಕೆ ಶ್ರೀಕೃಷ್ಣ ಪರಮಾತ್ಮ ಅನುಗ್ರಹ, ಗುರು ಹಿರಿಯರ ಮಾರ್ಗದರ್ಶನದೊಂದಿಗೆ ಎಲ್ಲರ ಸಹಕಾರವನ್ನು ಕೇಳಿಕೊಳ್ಳುತ್ತೇವೆ. ತಮ ಸೋಮ ಜ್ಯೋತಿರ್ಗಮಯ ಉದ್ಯೋಮ ಅಮೃತಂಗಮಯ ಪನ್ಪಿಲಕ ಏಪ ಕತ್ತಲೆಡು ಒಂಜಿ ಬೊಲ್ಪು ಬೊತ್ತುಂಡ ಆ ಪರಿಸರಗೂ ಊರಿಗೂ ಬೊಲ್ಪಾಪುಂಡ ಲೋಕಡು ಬೊಲ್ಪಾಪುಂಡ ಅವೇ ರೀತಿಯಾದ ಇನಿ ಮೂಲು ಪೊತ್ತೈನಂಚಿನ ಈ ಕೂಡರು ಮುಲ್ಪದ ಮಾಡೂರು ಭಾಗದ ಸಂಸದ ಮಾತಾ ಜವಣರು ಅಂಚಿನ ಮಾಡೂರು ಭಾಗದ ಮಾತೆರಲ ಬಾಲಡು ಬಾಲಗು ಬೊಲ್ಪುಡು ಬಣದ ಕೊರಡು ಬಣದು ಆ ಶ್ರೀಕೃಷ್ಣ ದೇವರಡ ಶ್ರೀಕೃಷ್ಣ ಪರಮಾತ್ಮನ ನಟ್ಟೊಂದು ಜಯರಾಮ್ ಶೆಟ್ಲ ಗೈಡು ಉದಿಪನ అయినంಚಿನ ಈ ಒಂಜಿ ಧಾರ್ಮಿಕ ಲೇಸದ ಕಜ್ಜ ನೊಟ್ಟುಗು ಜಿಲ್ಲಾ ಪಂಚಾಯತ್ ಒತ್ತುಗುರ್ಕಾತಿ ಶ್ರೀಮತಿ ಕಸ್ತೂರಿ ಪಂಜ ಬಂಡ ಜಿಲ್ಲಾ ಪಂಚಾಯತ್ ಒತ್ತುಗುರ್ಕಾರಿತೆ ಆಪಿನಡು ದುಂಬೆ 6 ಜಿಲ್ಲೆಡೆ ಬಾರಿ ಪುಗಡ್ತೇನೆ ಬಡೈನಾರು ಜಿಲ್ಲಾ ಪಂಚಾಯತ್ ಉಪಾಧ್ಯಕ್ಷರಾಗಿ ನಡೆದಕ್ಕ ಅವ್ರನ್ನ ಕಾರ್ಯ ಚಟುವಟಿಕೆ ಅವ್ರನ್ನ ಮಿಂಚಿನ ಓಡಾಡೋಡು ಅಂಚಿನ ಎಡ್ಡೆ ವಾಗ್ಮಿಲ ಅಂದು ಆರ್ಲ ತುಡರ್ ಆರ್ಲ ಅದು ಉದಿಪನ ಮಲ್ತಾರೆ ಅದರೊಟ್ಟಿಗೆ ಕೋಟೆಗಾರ ಗೊತ್ತದ ರಾಜೇಶ್ ಸೈಕ್ಲು ಸಮಾಜ ದುಮ್ಮು ಪೋಂದೆ ಒಪ್ಪುಂಡು ನಮ್ಮಂದಾಲ ಅವು ಕಾತುಕೊಳ್ಳುಜಿ ದೇಶ ಸಮಾಜ ಮಾತ ವ್ಯವಸ್ಥೆ ದುಂಪು ಹೊಂದುಕೊಂಡು ಆಯ್ನ ಒಟ್ಟಿಗೆ ಸೇರಂದು ಜನಕುಲ್ನ ದೇವರನ ಧರ್ಮದ ಬೇತೆ ಬೇತೆ ವ್ಯವಸ್ಥೆ ಪ್ರಕಾರ ನಮ್ಮ ಕೆಲಸ ಮಂತೊಂಡ ಜನಕುಲ್ನ ವಿಚಾರದ ಬಗ್ಗೆ ತಿರುವನೆರಲ ಆಪುಂಡು ಜನಕುಲಿಗೆ ಒಂದು ಜಾತ ವಿಚಾರ ಕೊರಿಯರ್ಲ ಆಪುಂಡು ಆ ದೃಷ್ಟಿಡಿ ಶಬರಿ ಫ್ರೆಂಡ್ಸ್ದಾಕ್ಲೇನು ಯಾನು ಪುಗರ್ವೆ ಒಕ್ಕಲೆ ಆಭಾರಿ ಆವೊಂದುಲ್ಲೆ ನಿಕ್ಲೆರ್ದು ನನೊಂಜಾತ್ ಊರ್ದ ಜನಕುಲು ಆತನ ಊರ್ದ ಜವಣ್ಯರು ನನೊಂಜಾತ್ ಸ್ಫೂರ್ತಿನ ಪಡೆ ಒಂದು ಇಂಚಿತ್ತಿನ ಕಾರ್ಯಕ್ರಮ ಉದ್ಯೋಗಗಳ ಮುಲ್ಪ ಬುಳೆವದ್ದು ಬರಡು ಎಂದು ಎನ್ನ ಆಶಯ. ಒಂದು ಧಾರ್ಮಿಕ ಸಭೆ ನವನೀತ್ ಶೆಟ್ಟಿ ಎದುರುದು ಯಾಂದಲ ಆತ್ಮಾತ ದೇವರ ಬಗ್ಗೆ ಧರ್ಮದ ಬಗ್ಗೆ ಪಾತೇರ್ನಾಥ್ ವಿದ್ವಾಂಸ ಎತ್ತಿ ಆಂಡಲ ಕೃಷ್ಣ ಜನ್ಮಾಷ್ಟಮಿ ದೇಶಾದ್ಯಂತ ರಾಷ್ಟ್ರ ಮಟ್ಟಡು ಆಚರಿಸಿದ ಒಂಜಿ ಹಬ್ಬ. ಕೃಷ್ಣೇ ಅವತಾರ ಪುರುಷೆ ಆಯನ ಹುಟ್ಟದ ಬಗ್ಗೆ ವ್ಯವಸ್ಥೆದ ಬಗ್ಗೆ ನಮ್ಮದಾಲ ಆಯ್ತ ಬಗ್ಗೆ ಪಂಡೋಣ್ಯರಿಗೆ ಆಂಡ ಸಾಮಾಜಿಕವಾದ ನಮ್ಮ ಚಿಂತನೆ ಮನ್ಪುಡುಂದಾಂಡ ಕೃಷ್ಣೆ ಒಂಜಿ ಚತುರ ರಾಜಕಾರಣಿ ದೇವೇರನ ಅವತಾರ ಏತ ಉಂಡ ಇತಿಹಾಸಕಾರ್ಯರ್ನಕ್ಕಳು 2 ಜನನು ನೋಟ್ ಮಂತೊಂದಿತ್ತಿನ ಯಾನು ಓದಿದಿನ ನೆನಪು ಒಂಜಿ ಚಾಣಕ್ಯ ಬೊಕ್ಕೊಂಜಿ ಶ್ರೀಕೃಷ್ಣೆ ಅಪ್ರತಿಮ ರಾಜಕಾರಣಿ ಇನ್ನು ಪಡೆದು ಹೆಂಗೆ ನೆನಪಾಪುಂಡು ನಮ್ಮ ದೇಶದ ஒரு ಪ್ರತಿಭಾವಂತ ವ್ಯಕ್ತಿ ಅಮೇರಿಕಡು ಕೆಲಸ ಹೊಡಿತೇರಿಗೆ ಅರೆಗೆ ಹುಷಾರಿದ್ದ ಪೊರ್ತುಡು 6 ಡಾಕ್ಟರ್ ನಡೆಬೋದುಪ್ಪೇರು ಅಮೇರಿಕೋಡು ಅಮೇರಿಕದ ಡಾಕ್ಟರ್ ಸಹಜವಾದ ಹೆಚ್ಚಾದ ಆ ಊರ್ದ ಕ್ರಿಶ್ಚಿಯಾನಿಟಿದಾಗ ಪಡೆ ಹೊಂದಿತ್ತಿನಾರು ಮೇರೆ ಪೋನಾಗ ಅರ್ನ ಡಿಸ್ಪೆನ್ಸರಿದ ಎದುರುಡು
ಶ್ರೀಕೃಷ್ಣೆ ಅರ್ಜುನಗೆ ಭಗವದ್ಗೀತೆ ಬೋಧಿಸೋನ ಮಲ್ಲ ಫೋಟೋ ತೂದುತ್ತೇರಿ ಅರೆಗೆ ಆಶ್ಚರ್ಯ ಹಾಕೊಂಡು ಮಾತ ವೈದ್ಯಕೀಯ ಶುಶ್ರೂಷೆ ಆಗ್ಬೇಕು ಡಾಕ್ಟರ್ ಕೇನ್ಬೇರಿಗೆ ಅವ ಮಾತಲ್ಲ ಸರಿ ಅಮೇರಿಕಾ ಬಂಡನ ಹಿಂದೂ ದೇಶದ ಹಾಲಾಗ್ತಿ ಇರ್ನ ದವಾಖಾನೆದ ಪಿದೈಡ್ ಈ ಕೃಷ್ಣನ ಭಗವದ್ಗೀತೆದ ಅರ್ಜುನಗೆ ಭಗವದ್ಗೀತೆ ಬೋಧನೆ ಮನ್ಪುನ ಚಿತ್ರವನ್ನು ಪಾರ್ತಿರ್ತಾರೆ ದಾದ ಕಾರಣ ಅಂತ ಬಂದೆ ಅದಕ್ಕೆ ಆರು ಬಂದ್ಪೇರಿ ಯಾನಂಗೆ ವೈದ್ಯ ಬರ್ಪಿನ ರೋಗಿನಕ್ಲೇನು ಗುಣಪಡಿಸೋನ ಮುಖ್ಯ ಆಂಡ ಶ್ರೀಕೃಷ್ಣೆ ಒಂದು ವ್ಯಕ್ತಿನ ಧೈರ್ಯವನ್ನು ಗಟ್ಟಿತನವನ್ನು ಮನ್ಪವನ ವ್ಯಕ್ತಿ ಅರ್ಜುನೆ ಯುದ್ಧರಂಗೋಡು ಎದುರು 10 ಕೌರವರನ್ನೆಲ್ಲ ಪಾಂಡವರನ್ನೆಲ್ಲ ಮಲ್ಲ ಮಟ್ಟದ ಅಕ್ಷೋಹಿಣಿ ಸೈನ್ಯ ತೂದು ಮಾತೆರ್ಲ ಎನ್ನ ಸಂಬಂಧದಕ್ಕಳು ಎನ್ನ ಅಜ್ಜರು ಎನ್ನ ಪಲಯಲ್ಲು ಸಂಬಂಧಿಕರು ಮುಗ್ಲೇನು ಮಾತ ಯಾನು ಕೆರ್ಪೆನ ಅತನಂಜ ಸೈಪುನ ಒಂದು ಬೋರ್ಚಿ ಬಣ್ಣದ ಶಸ್ತ್ರದಾಯಕ ಮನ್ಪು ಆ ಪುರ್ತಲು ಕೃಷ್ಣ ಆಗಿ ಭಗವದ್ಗೀತೆ ಬಂದು ನಿನ್ನ ಜವಾಬ್ದಾರಿದಾದ ನಿನ್ನ ಕರ್ತವ್ಯದಾದ ಪಣದ ಬೋಧಿಸವೆ ಅಂಚೆನೆ ఆయన మనసుని గట్టి మందు ఇద్దొక ప్రేరణ కొప్పే అవే తరటు కొంచెం రోగి ఏన కైతడి బతుందండ ఆయన మనసుని గట్టి మంతుది ಒಂದು ಮಾತಲ್ಲಿ ಸರ್ವಸಾಧಾರಣವಾದ ರೋಗ ಅವು ಗುಣಪಡಿಸೋನ ರೋಗ ಅಂತ ಪಂಪಿನ ವ್ಯವಸ್ಥೆ ಬರ್ತಂದಂಡ ಅರ್ಧ ರೋಗ ಅಡಿಗೆ ಗುಣ ಹಾಪುಡು ಆ ದೃಷ್ಟಿ ಕೃಷ್ಣೆ ಎಂಕ್ಲೆಗೆ ಒಂಜಿ ಮಲ್ಲ ವ್ಯಕ್ತಿ ಆ ಒವ್ವೇ ಧರ್ಮದಾಯ ದುಪ್ಪೇರ್ಯಾರು ಒವ್ವೇ ದೇಶದಾಯ ದುಪ್ಪೇರು ಆ ದೃಷ್ಟಿ ಎನ್ನ ಡಿಸ್ಪೆನ್ಸರಿದ ಪಿದಾವುಡು ఆయన ಭಗವದ್ಗೀತೆಯನ್ನು ಬೋಧನೆ ಮಾಡ್ಕೊಂಡು ಯಾನ್ ಫೋಟೋ ಪಾಡ್ದೆ ಪಂಡದು ಒಂದು ಕೃಷ್ಣನ ಒಂಜಿ ವ್ಯಾಪಕವಾಯಿನ ಒಂಜಿ ದೇಶ ಬುರ್ದು ಪಿದಾಯ ದೇಶ ಒಪ್ಪೋದು ಜಗತ್ತಿಡು ಆಯ ಪ್ರಚಾರದ ತಂತಿನ ಅಂಚಿತ್ತಿನ ಕೃಷ್ಣನ ನಮ್ಮ ಆಚರಣೆ ಶ್ರೀಕೃಷ್ಣನ ಆ ಒಂಜಿ ಪ್ರಾರ್ಥನೆ ಅವು ಬೇತರೂಪಡು ಮಾತ ಬತ್ತದು ಆ ಒಂದು ಮಾತ ಕೃಷ್ಣನ ಮಹಿಮೆನ ಕೃಷ್ಣನ ವ್ಯವಸ್ಥೆನ ಇನ್ನು ನಂಗೆ ಇನ್ನು ಒಂಜಿ ಸ್ಫೂರ್ತಿಯಾದ ಬರೋದಿತ್ತಿಂದನ ವಿಚಾರ ಈ ತರಟು ಕೃಷ್ಣ ನಮ್ಮ ನೆನೆತಂದಾಂಡ ನಂಗೆ ಸಮಸ್ಯೆ ಬರಂದು ಅನಾಯಾಸೇನ ಮರಣಂ ವಿನಾ ದೈನೇನ ಜೀವನಂ ದೇಹಿಮೇ ಕೃಪಯ ಕೃಷ್ಣತಯ ಭಕ್ತಿ ಅಚಂಚಲ ಎಂಕ್ ಬೇನದಾಂತನ ಮರಣ ಕೊರು ಅನಾಯಾಸೇನ ಮರಣ ಬೇನಜ್ಜಂದನ ಮರಣ ಕೊರು ಪರಮಾತ್ಮ ಅಂತ ಪಣ್ಣು ನಟು ನಮ್ಮ ಆ ದೃಷ್ಟಿಡು ಇನ್ನು ಕೃಷ್ಣನ ದೇವರನ್ನ ನಾವು ಮಾತ ನಟೊಂದು ಪುನಃ ಆ ವಿಚಾರಗೋಸ್ಕರ ನಾವು ಮಂತೊಂದು ಪುನಃ ಅಜ್ಜದು ನಂಗೆ ಇನ್ನು ದೇವರ ವಿಚಾರ ಸತ್ಯ ಮಾತ ಬೇಟೆ ಇನ್ನು ಮಸ್ತ್ ಬದಲಾವಣೆ ಆಯ್ತು ವೈಜ್ಞಾನಿಕವಾದ ಮಸ್ತ್ ಬದಲಾವಣೆ ಒವೇ ಒಂಜಿ ಮಹತ್ತರವಾಯಿನ ವಿಚಾರದ ಗೂಡಾನು ಬೇದಿಸ ಅಂದಾಂಡ ಅವು ವಿಜ್ಞಾನ ಅಂದ ಒವೇ ಅದಪ್ಪು ಅವು ఆయన ವಿಚಾರನು ಬೇದಿಸರ ಸಾಧ್ಯತೆ ಇದ್ದಿಂದ ಅಂದಾಂಡ ಅವನ ನಂಬಿಕೆಗೆ ಸೇರುಂಡು ಅತನೊಂದು ಭ್ರಮೆ ಅಂತ ಪನ್ಪೇರು ಅತನೊಂದು ಕಟ್ಟುಕತೆ ಅಂತ ಪನ್ಪೇರು ನಮ್ಮ ಹಿಂದೂ ಧರ್ಮ ಇನಿ ಜನನ ಮರಣ ಪುನರ್ಜನ್ಮ ಇತ್ಯಾದಿದ ಬಗ್ಗೆ ಮಸ್ತ್ ಬೆಳಕು ಚೆಲ್ಲಿದಿತ್ತಿನ ಧರ್ಮ ವಿಜ್ಞಾನ ಇನ್ನು ನನ್ನಲ ಬೇದಿಸೇರಾತಿಜಿ ಸೈತಿಪಕ್ಕದಾದಪ್ಪ ನಮ್ಮ ಸೈತಿಪಕ್ಕ ಓಡೆಪೋಪ್ಪ ಪುನರ್ಜನ್ಮ ಪಂಡದಾಯ್ತಾ ನಿನ್ನ ಬಗ್ಗೆ ನಂಗೆ ವಿಶಿಷ್ಟವಾದ ವಿಚಾರ ನಂಗೆ ನಲ್ಲ ಗೊತ್ತಾತಿಜಿ ಆಂಡ ಇನ್ನು ವಿಜ್ಞಾನ ಬಹಳಷ್ಟು ದುಂಬುಬೋತುಂಡು ಒಂದು ಈ ಭೂಮಿ ಕೈತಲ್ ಇತ್ತಿನ ಸುಮಾರು ಸೌರಮಂಡಲದ ಲೆಕ್ಕಂದ್ರೆ ಸುಮಾರು ಎಲ್ಪ ಸೌರಮಂಡಲೇನು ಈ ನಿಹಾರಿಕೆ ಇತ್ತಿನ ವಿಜ್ಞಾನಿಗಳು ಗುರುತು ಬಂತಂದೆ ಐಟ್ಲ ರಡ್ಡು ಭೂಮಿ ನಮ್ಮ ಭೂಮಿಗೆ ಸಮಸಮಾದಿತ್ತಿನ ವಾತಾವರಣ ಇತ್ತಿನ ಭೂಮಿಲಿ ಉಂಡು ಎಂದು ಪಣೊಂದಿಲ್ಲ ಅಂಚಾದ ಇನಿ ದುಂಬದ ನಮ್ಮ ಹಿರಿಯಕಳು ಈ ಭೂಮಿ ಈ ದೇವರು ಅತಂದಾಂಡ ಇದು ಮಿತ್ತದ ಅಖಿಲಾಂಡ ಕೋಟಿ ಬ್ರಹ್ಮಾಂಡ ನಾಯಕ ಇருந்து ಬಂದ್ಬೇರು ಇಂಥ ಬ್ರಹ್ಮಾಂಡ ನಾಯಕ ಬಂದಂಡ ಇಂಚಿನ ಬಹಳಷ್ಟು ಕೋಟಿಗಟ್ಟಲೆ ನೀಹಾರಿಕೆ ನಕಲು ಪುನಗ ಈ ಭೂಮಿ ನಂಗೆ ಮುಳು ನಂಗೆ ಜನನ ಬತ್ತಿ ತಿನ್ನಾಡ ನಮ್ಮ ಲೆಕ್ಕಂತಲೇ ಬೇತೆ ಭೂಮಿ ಇಲ್ಲ ದಾಯ ಉಪ್ಪೆರ ಬಲ್ಲಿ ದೇವರ ಪಂಪಣಗಳು ಓಳು ಉಳ್ಳೇರು ಆ ಪ್ರಶ್ನೆಗೆ ಉತ್ತರ ಬಹುಶಃ ನನ್ನ ವಿಜ್ಞಾನ ನನ್ನ ಕೊರಡಾತ್ರಿ ಆತ್ಮೀರ ನಂಗೆ ಗೊತ್ತಾವಂದು ಆ ದೃಷ್ಟಿ ಇನಿ ನಮ್ಮ ಹಿರಿಯಕ್ಕಳು ಎಂಚಿನ ರಾಮನ ಬಗ್ಗೆ ಕೃಷ್ಣನ ಬಗ್ಗೆ ನಂಗೆ ಎಂಜಿನ ಪಂಡು ಕೊಡ್ತೇರು ಅವು ಸುಳ್ಳುದಾಲ ಖಂಡಿತ ಆ ಒಂದು ಅಂಚ ದೇವರ ಬಂಡ ಏರು ದೇವರ ಬಂಡ ದಾದ ಧರ್ಮ ಆಯ್ತು ಆಚರಣೆದ ದಾದ ನೇನ ಮಾಡ್ತಾ ಆ ದುಮ್ಮಿ ನಮ್ಮ ಹಿರಿಯಕ್ಕಳು ಎಂಜಿನ ಪಂಡು ಕೊಡ್ತೇರು ಐ ನಮ್ಮ ಮುಂದೆ ದುಮ್ಮು ಕುಣ್ಪೋಪಿಕ್ಕಿತ್ತಿನ ಕೆಲಸ ನಮ್ಮ ಆ ದೃಷ್ಟಿಡು ಇನ್ನು ಕೃಷ್ಣ ಜನ್ಮಾಷ್ಟಮಿದ ನಿಮಿತ್ತ ಶಬರಿ ಫ್ರೆಂಡ್ಸ್ದಕ್ಕಳು ದೇವರನ ಬಗ್ಗೆ ಧರ್ಮದ ಬಗ್ಗೆ ಒಂಜಾತು ತಿಳುವಳಿಕೆ ಕೊರ್ಪುನ ಬಗ್ಗೆ ದೃಷ್ಟಿಡು ಮಸ್ತ್ ಜನಕ್ಕಳನ್ನು ಗಣ್ಯರನ್ನು ಎತ್ತಿದ್ದು
ಅಕ್ಲ ಮುಖಾಂತರ ಈ ಧರ್ಮ ಪಂಡದಾದ, ಸಮಾಜ ಪಂಡದಾದ, ದೇಶ ಪಂಡದಾದ, ದೇವೇರು ಪಂಡದಾದ, ಜನನ ಮರಣ ಪಂಡದಾದ ಇಂಥ ಬಗ್ಗೆ ನಂಗೆ ಮಸ್ತ್ ಮಾಹಿತಿ ಕೊರ್ಪವನ ದೃಷ್ಟಿ ಧರ್ಮದ ಸೇವೆ ದೇವರ ಸೇವೆ ಅನ್ಬಿಟ್ಟು ಶಬರಿ ಫ್ರೆಂಡ್ಸ್ ದಕ್ಲೆಗೆ ಯಶಸ್ಸು ತಿಕ್ಕಡು ಸಮಾಜಡು ನನಂಜಾತ ಅಕ್ಕಳು ಗೌರವ ಸಂಪಾದಿಸಾಡು ನನಂಜಾತ್ ಜನಕ್ಕಳನ್ನ ಸೇವೆ ಮಾಡ್ಕೊಳ್ಳಿ. ಅವು ಧರ್ಮದಾದ ಪೆರ್ಯಾರು, ಸಮಾಜದ ಬೇತೆ ಶೈಕ್ಷಣಿಕ ಆದ ಪೆರ್ಯಾರು ಅವೇ ಮುಖ್ಯ. ನಮ್ಮ ಏಪನ ಸೈವ ಅತ್ತ ನನ್ನ ಬೊಕ್ಕೊಂಜಿ ಮರು ಹುಟ್ಟು ಬರು ಅವು ಬೇತೆ ವಿಚಾರ. ஆனால் ನಮ್ಮ ಇತ್ತೆ ಇಪ್ಪುನಾಗ ಸಮಾಜದ ಕಟ್ಟುಕಡೆತ ವ್ಯಕ್ತಿಗೆ ಸಮಾಜದ ಅವಶ್ಯಕತೆ ಇತ್ತಿನಾಗ ನಮ್ಮದಾದ ಸಹಾಯ ಮನ್ಪುವ ಅವೇ ಅತ್ಯಂತ ಮುಖ್ಯ. ಆ ದೃಷ್ಟಿಲಿ ಅಕ್ಲಿಗೆ ಯಶಸ್ಸು ತಿಕ್ಕಡನ್ನು ಆರಿಸಾವಡು ಆ ಮುಖಾಂತರ ಅಲ್ಪಡ್ದು ಬನ್ನಗ ನೆರನ ಗೌರವವನ್ನು ಸಲ್ಲಿಸಾದ ಈ ಒಂದು ಲೇಜು ಸುಗತಿಗಳು 19 ತಾರೀಕು ಸನ್ಮಾನದ ಮಾನಾದಿಗೆ ಮನ್ಪರಲ್ಲ. ಆಗ್ಲೇ ನಿವೃತ್ತಿ ಆಯ್ನ ಹಿಡ್ದಕ್ಕ ಆ ನಿವೃತ್ತಿ ಆಯ್ನ ಹಿಡಿದು ಬಕ್ಕ ಆಗ್ಲು ಉಪಯೋಗ ಮಾಡ್ಕೊಂಡು ಮಂದಿ ಸಮವಸ್ತ್ರ ಒಪ್ಪುಣಿಗೆ ಸೇನದ ಮಾತಾ ವಿಭಾಗ ಬೇತೆ ಬೇತೆ ವಿಭಾಗ ಬಿಡು ಅಂಚಿನ ಸಮವಸ್ತ್ರೋಡು ಇನಿಬತ್ತದ ಅರಗೆ ದಿಗದಿನ ಎಂಚಿನ ಪೂರ ಪದಕಲು ದಿಗದಿಲ್ಲ ಆ ಮಾತಾ ಪದಕಲೆಲ್ಲ ದೀವೊಂದು ಒಂಜಿ ಯೋಧೆ ಆದೆ ಇನಿ ನಮ್ಮ ಕಣ್ಣುಗ ಮೂಡು ತೋಜೊಂದುಲ್ಲೇರು ಸನ್ಮಾನ್ಯ ಶ್ರೀ ಪ್ರದೀಪ್ ಕುಮಾರ್ ರೈ ಅಸೈಗೋಳಿ ಮೇರೆ ಅರೆಗೆ ಸುರುಕಾದ ಇನಿತೆ ಒಂಜಿ ನೆಂಪುದ ಕಾಣಿಕೆ ಅದು ಒಂಜಿ ಬ್ಯಾಜಿನ 2006ರಲ್ಲಿ ನೇಪಾಳ ಗಡಿಯಲ್ಲಿ ನಡೆದ ಆಪರೇಷನ್ ರಕ್ಷಕ್ನಲ್ಲಿ ಯಶಸ್ವಿ ಕಾರ್ಯಾಚರಣೆಯಲ್ಲಿ ಭಾಗವಹಿಸಿದ್ದಾರೆ. 2010ರಿಂದ ಮೈಸೂರಿನ ನ್ಯೂಕ್ಲಿಯರ್ ಪರಮಾಣು ಘಟಕ, 2016ರಿಂದ ಭಾರತ ಚೀನಾ ಗಡಿ ಪ್ರದೇಶ ಸಿಕ್ಕಿಂನಲ್ಲಿ ಸೇವೆ ಸಲ್ಲಿಸಿದ್ದಾರೆ. 2015ರಲ್ಲಿ ಕಾರ್ಗಿಲ್ನಲ್ಲಿ ನಡೆದ ಆಪರೇಷನ್ MEGH-D007 ಎಂಬ ಆಪರೇಷನ್ನಲ್ಲಿ ಯಶಸ್ವಿ ಕಾರ್ಯಾಚರಣೆಯಲ್ಲಿ ಭಾಗವಹಿಸಿದ್ದಾರೆ. 2017ರ ಅಕ್ಟೋಬರ್ನಲ್ಲಿ ಚೀನಾ ಗಡಿಭಾಗದ ಡೊಕ್ಲಹೆಮ್ನಲ್ಲಿ 72 ದಿನ ನಡೆದ ಕಾರ್ಯಾಚರಣೆಯಲ್ಲಿ ಚೀನಾ ಸೈನಿಕರನ್ನು ದಿಟ್ಟವಾಗಿ ಎದುರಿಸಿ ಗಡಿ ಭಾಗದಿಂದ ಹಿಂದಕ್ಕೆ ಯಶಸ್ವಿಯಾಗಿ ಕಳುಹಿಸುವಲ್ಲಿ ನಿರ್ಣಾಯಕ ಪಾತ್ರ ವಹಿಸಿರುವ ಇವರು ಭಾರತೀಯ ಸೇನೆಯಲ್ಲಿ 18 ವರ್ಷ ಸೇವೆ ಸಲ್ಲಿಸಿ 2018ರ ಜನವರಿಯಲ್ಲಿ ನಿವೃತ್ತಿ ಪಡೆದುಕೊಂಡಿರುತ್ತಾರೆ. ಪ್ರಸ್ತುತ ಇವರು KS ಹೆಗ್ಡೆ ಹಾಸ್ಪಿಟಲ್ ದೇರಳಕಟ್ಟೆ ಇಲ್ಲಿ ಸೆಕ್ಯೂರಿಟಿ ಆಫೀಸರ್ ಆಗಿ ಸೇವೆ ಸಲ್ಲಿಸುತ್ತಿದ್ದಾರೆ. ನಮ್ಮ ಭಾರತ ಮಾತೆಯ ವೀರ ಪುತ್ರನಾಗಿರುವ ಇವರಿಗೆ ಗೌರವಪೂರ್ವ ನಮನಗಳು. ಶ್ರೀ ಪ್ರವೀಣ್ ಕುಮಾರ್ ರೈ ಇವರಿಗೆ ಶ್ರೀಕೃಷ್ಣ ಪರಮಾತ್ಮನು ಆರೋಗ್ಯ, ಸುಖ, ಶಾಂತಿ, ನೆಮ್ಮದಿ ಕೊಟ್ಟು ಕಾಪಾಡಲಿ. ಅಭಿನಂದನೆಗಳು. ಇದು ನಿಮಗೆ ಸಲ್ಲಿಸುತ್ತಿರುವ ಗೌರವಪೂರ್ಣ ಪ್ರಶಸ್ತಿ ಪ್ರಮಾಣ ಪತ್ರ. ಶಬರಿ ಫ್ರೆಂಡ್ಸ್ ರಿಜಿಸ್ಟರ್ಡ್ ತಾಂಬೂಲವನ್ನು ಕೊರೆದು ಸಂಸದ ಗುರುಕಾರ್ಲು ನವೀನಿಸ್ಕೊಂಡ ಬೇರೆ ತಾಂಬೂಲವನ್ನು ಕೊಡದು ಸಂಪ್ರದಾಯದ ಎದ್ಕೊಂಡೇರು ಅವೇ ಪ್ರಕಾರವಾದ ಧಾರ್ಮಿಕ ಹಿತಚಿಂತಕರಾಯನಂಚಿನ ನವನೀಶ್ ಶೆಟ್ಟಿ ಶಾಲನ ಪೊತ್ತಿಯಾದ ಗೌರವವನ್ನು ಕೋರಿಯರು ಐದು ಪಕ್ಕ ಜಯರಾಮ್ ಶೆಟ್ಟಿ ಮಾಜಿ ಶಾಸಕರ ಮೇರೆ ಮಾಲೆಯನ್ನು ಪಾಡ್ದು ಎದ್ಕೊಂಡೇರು. ಸೋಮೇಶ್ವರ ಪಂಚಾಯತ ಗುರುಕಾರ್ಲೈನಂಚಿನ ರಾಜೇಶ್ ವಂಚಿಲ್ ಮುಂಡಾಸನ ಕಟ್ಟದು ನಮ್ಮ ತುಳುನಾಡದಾಗ್ಲಿ ಅಪ್ಪಲ್ಲ ಮುಂಡಾಸನ ಕಟ್ಟುನಾಗ್ಲಿ ಮುಂಡಾಸ ಪಂಡ ಯಜಮಾನಿಯಿಂದ ಲೆಕ್ಕ ಅಂಚಿನ ಮುಂಡಾಸ ಮೈಸೂರು ಪೇಟನು ಅನ್ನ ತರಗತಿ ಇದು ಆಯ್ತ. ಒಟ್ಟಿಗೆ ಕೋಟೆಗಾರ ಗೊತ್ತದ ಕೊಂಡಾಣದ ವ್ಯವಸ್ಥಾಪನಾ ಸಮಿತಿ ಗುರುಕಾರ್ಲಂಚ ರಾಜೇಶ್ ರೈ ಮೇರೆ ನೆಂಪುದ ಪ್ರಶಸ್ತಿ ಫಲಕವನ್ನು ಕೊರಿಯರು. ಜಿಲ್ಲಾ ಪಂಚಾಯತ ಉಪಾಧ್ಯಕ್ಷರು ಕಸ್ತೂರಿ ಪಂಜ ಫಲಪುರಪನ್ನು ಕೊರಿಯರು. ಫಲಪುರ ಕೊರೆದು ಐದು ಒಟ್ಟಿಗೆ ಸನ್ಮಾನದ ಪ್ರಶಸ್ತಿ ಫಲಕನ್ನು ಉದಯ್ ಕುಮಾರ್ ಶೆಟ್ಟಿ ಬಗ್ಗೆ ರಾಮ್ ಪ್ರಸಾದ್ ಮೇರೆ ಕೊರಿಯರು. ನನ್ನ ಈ ವೃತ್ತಿ ಜೀವನವು 2000 ಮದ್ರಾಸ್ ಇಂಜಿನಿಯರ್ ಗ್ರೂಪ್ ಬೆಂಗಳೂರು ಇಲ್ಲಿಂದ ಪ್ರಾರಂಭಿಸಿ ದೇಶದ ನಾನಾ ರಾಜ್ಯಗಳಾದ ರಾಜಸ್ಥಾನ, ಕಾಶ್ಮೀರ, ಸಿಯಾಚಿನ್ ಮತ್ತು
ಪಂಜಾಬ್, ಅಸ್ಸಾಂ, ಮೈಸೂರು, ಅರುಣಾಚಲ ಪ್ರದೇಶ, ಉತ್ತರ ಪ್ರದೇಶ, ಚೀನಾ ಮತ್ತು ಮೊನ್ನೆ ಇಲ್ಲಿ ಬಾಂಬೆಲಿ ನಡೆದಂಥ ತಾಜ್ ಹೋಟೆಲ್ ಅದರಲ್ಲಿ ಕೂಡ ಭಾಗಿಯಾಗಿ ಮತ್ತು ಡೋಕ್ಲಂನಲ್ಲಿ ನಡೆದಂಥ 70 ದಿನದ ಕಾರ್ಯಾಚರಣೆಯಲ್ಲಿ ಪಾಲ್ಗೊಂಡು ಒಂದು ಯಶಸ್ವಿ ಜೀವನವನ್ನು ಪೂರೈಸಿ ಬಂದಿರುತ್ತೇನೆ. ಯೋಜನೆಯೇ ದೇಶ ರಕ್ಷಣೆಗೋಸ್ಕರ ಸೈನಿಕರು ಸದಾ ಸನ್ನದ್ಧರಾಗಿರುತ್ತಾರೆ. ಪ್ರಜೆಗಳ ನಾಳಿನ ಜೀವನಕ್ಕಾಗಿ ಭಾರತೀಯ ಸೈನಿಕರು ತಮ್ಮ ನಾಳಿನ ಜೀವನವನ್ನು ತ್ಯಾಗ ಮಾಡ್ತಾ ಇದ್ದಾರೆ. CH ಎಂದರೆ ನಮ್ಮ ಭಾರತ, ಚೀನಾ, ಪಾಕಿಸ್ತಾನ ಈ 3 ದೇಶದ ಗಡಿಭಾಗವಾಗಿರುತ್ತದೆ. ಇಲ್ಲಿ ವರ್ಷದ 12 ತಿಂಗಳ ಕಾಲ ಐಸಿನಿಂದ ಕೂಡಿರುತ್ತೆ. ಇಲ್ಲಿ -40 ಡಿಗ್ರಿಯಿಂದ -50 ಡಿಗ್ರಿವರೆಗೆ ಇಲ್ಲಿ ಸೆಲ್ಸಿಯಸ್ ಇರುತ್ತದೆ. ಇಲ್ಲಿ ಸಮುದ್ರ ತಳದಿಂದ 22,000 ಕಿಲೋಮೀಟರ್ ಎತ್ತರದಲ್ಲಿ ಈ ಪ್ರದೇಶವು ಆವೃತವಾಗಿದೆ. ಇಲ್ಲಿ ಹೋಗಲು ಆರ್ಮಿಯವರಿಗೆ ಫಸ್ಟಾಗಿ 1 ತಿಂಗಳ ಟ್ರೈನಿಂಗ್ ಕೊಡ್ತಾರೆ. ಆ ಟ್ರೈನಿಂಗಲ್ಲಿ ಯಾರು ಫಿಟ್ ಆಗ್ತಾರೆ ಅವರು ಮಾತ್ರ ಕಳಿಸ್ತಾರೆ. ಹೋಗೋಕ್ಕೆ ಮುಂಚೆ ನಮ್ಮ ಮನೆಯವರಿಗೆ ಒಂದು ಪತ್ರವನ್ನು ಬರೆದು ನಾವು ಕೊಡಬೇಕು. ಯಾಕೆಂದರೆ 3 ತಿಂಗಳ ಕಾಲ ನಮ್ಮ ಮನೆಯವರ ಸಂಪರ್ಕನೇ ಇಲ್ಲ ಅಲ್ಲಿಂದ ಹೋದ್ಮೇಲೆ. ಆ ಹೋಗೋಕ್ಕೆ ಮುಂಚೆ ಒಂದು 10 ಜನ ತಂಡ ಮಾಡ್ತಾರೆ. ಆ ತಂಡಕ್ಕೆ ಒಂದು ಹಗ್ಗವನ್ನು ಕೊಡ್ತಾರೆ. ಎಲ್ಲರೂ ಆ ಹಗ್ಗವನ್ನು ಅವರವರ ಸೊಂಟಕ್ಕೆ ಕಟ್ತಾರೆ. ಯಾಕೆಂದರೆ ಹೋಗುವಾಗ ಐಸೆಲ್ಲ ಓಪನ್ ಆಗುತ್ತೆ. ಓಪನ್ ಆಗುವಾಗ ಕೆಳಗೆ ಹೋಗ್ತಾರೆ, ಇಲ್ಲದ್ರ ಮೇಲಿಂದ ಸ್ಲೀಡಿಂಗ್ ಆಗುತ್ತೆ. ಅವರನ್ನು ಬಚಾವ್ ಮಾಡೋಕ್ಕೆ ನಾವು ಹಗ್ಗವನ್ನು ಈ 10 ಜನ ತಂಡದಲ್ಲಿ ಒಬ್ಬೊಬ್ಬ ಕಟ್ತಾ ಇರ್ತಾರೆ. ಮೇಲೆ ಹೋದ್ಮೇಲೆ ಅಲ್ಲಿ ಆಕ್ಸಿಜನ್ ತುಂಬ ಕಮ್ಮಿ, ಅಂದರೆ ಉಸಿರಾಡೋದು ತುಂಬ ಕಷ್ಟ. ಮತ್ತು ಅಲ್ಲಿ ನಮಗೆ ತಿನ್ನಲು ಆಹಾರ ಕೂಡ ಇಲ್ಲ. ರೊಟ್ಟಿ ಈ ಥರ ತಿಂದ್ರೇ ಜೀರ್ಣ ಆಗೋದು, ಇಲ್ಲಾದರೆ ಜೀರ್ಣ ಆಗಲ್ಲ. ಅಂಥ ಪ್ರದೇಶದಲ್ಲಿ ನಾವೊಂದು ನೀರು ಕುಡಿಬೇಕಾದ್ರೆ 1 ಬಕೆಟ್ ನೀರು ತಗೊಂಡ್ರೆ 1 ಲೀಟ್ರ್ ನೀರು ಸಿಗುತ್ತೆ. ಅದು ಕುದೀತಾ ಇರುವಾಗ ಕುಡಿದ್ರೆ ಮಾತ್ರನೇ ನಾವು ಇಲ್ಲದ್ರೆ 2 ಸೆಕೆಂಡಲ್ಲಿ ಅದು ಐಸಾಗಿ ಬಿಡುತ್ತೆ. ಅದೇ ಥರ ನಾವು ಬಾತ್ರೂಮು ಟಾಯ್ಲೆಟ್ ಹೋಗುವಾಗ ಕೂಡ ತುಂಬ ಕಷ್ಟ. ಅಂದರೆ ಅಂಥ ಕಷ್ಟದಲ್ಲಿ ಕೂಡ ಈಗಲೂ ನಮ್ಮ ಸೈನಿಕರು ಅಲ್ಲಿ 10,000 ಜನ ಒಬ್ಬ ಪೋಸ್ಟ್ 10 ಜನ 1,000 ಜನ ಪೋಸ್ಟ್ ಮಾಡ್ತಾ ಇದ್ದಾರೆ. ಅಂಥ ಪ್ರದೇಶದಲ್ಲಿ ನಾನು ಒಬ್ಬರಿಗೆ 3 ತಿಂಗಳು ಮಾತ್ರ ಅಲ್ಲಿ ಟರ್ನ್ಔಟು. 3 ತಿಂಗಳಾದಮೇಲೆ ಕೆಳಗೆ ಬಂದ ಮೇಲೇ ನಿದ್ದೆ, ತಮ್ಮ ಜೊತೆಯವರ ಹತ್ರ ಮಾತುಕತೆ ಮತ್ತು ಸ್ನಾನ ಮಾಡೋದು ಅಷ್ಟೇ. 3 ತಿಂಗಳಾದಮೇಲೆ ಸ್ನಾನ ಮಾಡಬೇಕು. ಇಂಥ ಪರಿಸ್ಥಿತಿಯಲ್ಲಿ ಕೂಡ ನಮ್ಮ ಸೈನಿಕರು ಹಗಲು ರಾತ್ರಿ ಡ್ಯೂಟಿಯನ್ನು ಅಲ್ಲಿ ನಿಭಾಯಿಸ್ತಾ ಇದ್ದಾರೆ. ದೇಶಕ್ಕೆ ಆಪತ್ತು ವಿಪತ್ತು, ಪ್ರವಾಹ, ಭೂಕಂಪ ಮತ್ತಿತರ ಸಂಕಷ್ಟದಲ್ಲಿ ಸಂದರ್ಭದಲ್ಲಿ ಸೈನಿಕರು ತಮ್ಮ ಜೀವನವನ್ನು ಪಣವಾಗಿಟ್ಟು ಹೋರಾಡ್ತಾ ಇರ್ತಾರೆ. ಯೋಧರಿಗೆ ನಿದ್ರೆ ಮಾಡಲು ಮತ್ತು ಕನಸು ಕಾಣಲು ಸಮಯವಿರಲ್ಲ. ದೇಶವನ್ನು ಪ್ರಪಂಚದಲ್ಲಿ ಎತ್ತಿ ಹಿಡಿಯುವ ವಿಶ್ವ ಮಾನವನಾಗಿಸುವ ಕರ್ತವ್ಯ ಹೆಮ್ಮೆಯ ಭಾರತೀಯ ಯುವಕರ ಮೇಲಿದೆ. ಭಾರತೀಯ ಸೇನೆಗೆ ಸೇರುವ ಇಂದಿನ ಯುವ ಜನಕ್ಕೆ ಪ್ರೇರಣೆ ನೀಡುವ ಕಾರ್ಯ ನಡೆಯಬೇಕಾಗಿದೆ. ಹೊಸ ಪೀಳಿಗೆಯನ್ನು ಸೇನಾ ಕಾರ್ಯದಲ್ಲಿ ತೊಡಗಿಸಿಕೊಳ್ಳುವ ಮೂಲಕ ಅವರಿಗೆ ದೇಶ ಸೇವೆಯ ಬಗ್ಗೆ ವಿಶೇಷ ಜಾಗೃತಿಯನ್ನು ಮೂಡಿಸುವ ಕಾರ್ಯ ಸಂಘ ಸಂಸ್ಥೆಗಳು ನಡೆಯಬೇಕಾಗಿದೆ. ಈ 10 ಜನರಿಂದ ಕೂಡಿದ ಈ ಸಂಘವು ಬಲಿಷ್ಠವಾದುದು ಹಾಗೂ ಯಾವುದೇ ಕಾರಣ ಕೆಲಸಗಳನ್ನು ಕೂಡ ಈ ಸುಲಭವಾಗಿ ಮಾಡಬಲ್ಲ. ಅದೇ ರೀತಿ ಈ ಸಂಘ ಸಂಸ್ಥೆಯಿಂದ ಒಂದುಗೂಡಿದ ಇಂದಿನ ಕಾರ್ಯಕ್ರಮವನ್ನು ಸಲ್ಲಿಸುತ್ತಿರುವ ಎಲ್ಲ ಕಾರ್ಯಕರ್ತರಿಗೆ ನನ್ನ ಮತ್ತೊಮ್ಮೆ ಅಭಿನಂದನೆ ಸಲ್ಲಿಸುತ್ತಾ ಪದಿನೆನ್ಮ ಪನ್ಪಿನ ಸಂಖ್ಯೆಗಳ ಕೃಷ್ಣದೇವರಿಗಳ ಒಂಜಿ ಸಂಬಂಧ ಉಂಟು. ಭಗವದ್ಗೀತೆ ಕಂಠಪಾಠ ಸ್ಪರ್ಧೆ ಎಂದೇ ಶಬರಿ ಫ್ರೆಂಡ್ಸ್ ತಕ್ಕಲು ಸ್ಪರ್ಧೆಯನ್ನು ಆಯೋಜನೆ ಮಲ್ತಿದ್ದೇವೆ. ಭಗವದ್ಗೀತೆ ಅಂದ ಪಂಡ ಒಂಜಿ ಅದ್ಭುತವಾಯಿನ ಒಂಜಿ ಕೊಡುಗೆ ಅವು ಭಾರತೀಯರನ ಕೊಡುಗೆ. ಮಾತಾ ಧರ್ಮ ಗ್ರಂಥಲೆಡು ಉಪ್ಪುನಂಚಿನ ಆ ಸಾರ ಶ್ರೀಮದ್ ಭಗವದ್ಗೀತೆಡು ಉಂಡು. ಭಗವದ್ಗೀತೆಯನ್ನು ಬೋಧನೆ ಮಲ್ತಿನಾರು ಕೃಷ್ಣ ಪರಮಾತ್ಮ ಎಂದು ನಂಗೆ ಗೊತ್ತುಂಡು. ಕುರುಕ್ಷೇತ್ರ ಯುದ್ಧದ
ಆರಂಭದ ಪುರ್ತುಡು ಅರ್ಜುನ ಗವೆನಾರು ಬೋಧನೆ ಮಲ್ದೀನಿ. ಆ ಭಗವದ್ಗೀತೆಯಲ್ಲಿ 14 ಅಧ್ಯಾಯ ಉಂಟು. ಕುರುಕ್ಷೇತ್ರ ಯುದ್ಧ ನಡೆತಿದ್ದೀನಿ 14 ದಿನ. ಕುರುಕ್ಷೇತ್ರ ಯುದ್ಧಡೆ ಭಾಗವಹಿಸಿದಿನ ಪಾಂಡವರ್ನ ಸೇನೆ 7 ಅಕ್ಷೋಹಿಣಿ, ಕೌರವರ್ನ 11. ಒಟ್ಟು 14 ಅಕ್ಷೋಹಿಣಿ ಸೇನೆ 14 ದಿನ ಯುದ್ಧ ನಡೆತಂಡು 14 ಅತಿರಥ ಮಹಾರಥರ್ನಕುಲು ಇತ್ತಿನ ಆ ಕುರುಕ್ಷೇತ್ರ ನಡತಿನ ಕತೆ ಉಪ್ಪುನು ಮಹಾಭಾರತದ 14 ಪರ್ವಲುಂಡು. ಅಂಚಾದ ಆ 14 ಒಕ್ಕ ಕೃಷ್ಣದೇವರಿಗೆ ಒಂದು ವಿಶೇಷ ಸಂಬಂಧ. ಅಂಚಾದ ಶಬರಿ ಫ್ರೆಂಡ್ಸ್ ದಕುಲು ಕೃಷ್ಣದೇವರ್ನ ಪುದರ್ದ ಒಂಜಿ ಮಾನಾದಿಗೇನು ಕೃಷ್ಣದೇವರ್ನ ಸುಗಿಪ್ಪುದ ಒಟ್ಟಿಗೆ ಪ್ರವೀಣರೆಗೆ ಕೊರಿಯೇರು. ನಿಜವಾದರ್ನ 14 ವರ್ಷದ ಆ ಒಂಜಿ ಭಾರತೀಯ ಸೇನಡ್ ಮಲ್ತಿನ ಸೇವೆಗೆ ನಮ್ಮ ತುಳುನಾಡದ ಕುಲ್ಕೊರ್ನಂಚಿನ ಒಂಜಿ ಎಡ್ಡೆ ಮಾನಾದಿಗೆ ಅಂದಿ ಅನ್ನುವೆ. ಆ ಯೋಧನ ಸ್ವಾಗತ ಮಲ್ಪರೆ ಶಬರಿ ಫ್ರೆಂಡ್ಸ್ದ ಮಾತ ಸದಸ್ಯರ ನಕುಲು ಸಾಲ್ಡ್ ಉಂತುದು ಗೌರವ ಕೊರಿಯರು. ಸಭೆ ತಕುಲ್ಪುರ ಲಕ್ಕದು ಉಂತುದು ಆ ಯೋಧ ಗೌರವ ಕೊರಿಯರು. ನಮ್ಮ ಕಾಶ್ಮೀರಗೆ ಪೋಂಡ ಕಾಶ್ಮೀರ ಅಂದ ಪಂಡ ನಮ್ಮ ಭಾರತ ಅಪ್ಪೆ ಭಾರತನ ಮುಕುಟ ಅಂದ ಪನ್ಪ ನಮ್ಮ ಶಿರೋಭಾಗ. ಶ್ರೀನಗರಡ್ ನಮ್ಮ ಭಾರತೀಯ ಯೋಧರೇನು ಶ್ರೀನಗರದ ನಿವಾಸಿಲು ಶತ್ರುಳು ಪಂಡದು ಒಂದು ಲೇರು ಅಲ್ತ ನಿವಾಸಿಲೆಗೆ ಶ್ರೀನಗರದ ನಿವಾಸಿಲೇರುಲ್ಲೇರ ಜನಸಾಮಾನ್ಯರು ಅಖಿಲೆಗೆ ಭಾರತೀಯ ಸೈನಿಕರಿಂದ ಪಂಡ ಎಲರ್ಜಿ ಅಖಿಲೇನು ಪಗೆ ಮಾನಿಲು ಪಂಡದು ತೂಪಿನಂಚಿನ ಒಂಜಿ ಸ್ಥಿತಿ, ಅಪನಂಬಿಕೆಡು ತೂಪಿನಂಚಿನ ಸ್ಥಿತಿ. ಬಹುಶಃ ಪ್ರವೀಣರಿಗೆ ಯೋಚನೆ ಬರು, ಅವಳು ನಮ್ಮನೇ ದೇಶ ಭಾರತ ದೇಶದ ಒಂದು ಅವಿಭಾಜ್ಯ ಅಂಗವು. ಆ ಕಾಶ್ಮೀರದ ನೆಲಟ್ಟು ಅಲ್ತ ಊರ್ದಕುಲು ಸೈನಿಕರಿಗೆ ಕೊರ್ಪಿನ ಮಾನತ್ತ ಅಪಮಾನ ಮಲ್ಪುನ ಅಪಮಾನ ಅವೇ ನಮ್ಮ ಊರುಡು ಒಂಜಿ ಸೈನಿಕರಿಗೆ ಕೊರ್ಪಿನಂಚಿನ ಒಂಜಿ ಗೌರವ. ಐತ ತುಲನ ಮಂತೊಂಡ್ರೆ ನಂಗೆ ಸಾಧ್ಯ ಆಪುಂಡು. ಕೃಷ್ಣ ಜನ್ಮಾಷ್ಟಮಿದ ಈ ಪರ್ವಕಾಲಡ್ ನಮ್ಮ ಭಾರತದ ಇತ್ಯದ ಸ್ಥಿತಿ ಎಂಚ ಉಂಡು ಪಂಪಿನ ಒಂಜಿ ಚಿಂತನೆ ಅನಿವಾರ್ಯವಾದ ನಮ್ಮ ಮಲ್ಪೋಡು. ಶಬರಿ ಫ್ರೆಂಡ್ಸ್ಗಳ ಕೃಷ್ಣಗಳ ಎಂಚಿನ ಸಂಬಂಧ. ಶಬರಿ ಪಂಪಿನಂಚಿನ ಪುದರ್ ಒಂದು ರಾಮಾಯಣದ ಬರ್ಪಿನಂಚಿನ ಪುದರ್. ಮತಂಗ ಪಂಪಿನಂಚಿನ ಒಂಜಿ ಋಷಿಕ್ಲೆನ ಆಶ್ರಮ. ಆ ಮತಂಗ ಋಷಿಕ್ಲೆಗೆ ಒಂಜಿ ಗತಿದಾಂತಿನ ಒಂಜಿ ಪೊಣ್ಣು ಬಾಲೆ ತಿಕ್ಕುವಲ್. ಆ ಬಾಲೆನಾರು ಸಾಂಕ್ವೇರು. ಆ ಬಾಲೆ ಮಲ್ಲಾನಾಗ ಮತಂಗ ಮುನಿಕುಲು ಅರ್ನ ಅಂತ್ಯಕಾಲಡ್ ಆ ಬಾಲೆಗೆ ಪನ್ಪೇರು ಆ ಪೊಣ್ಣಗೆ. ರಾಮ ಪನ್ಪಿನಂಚಿನ ಅಕ್ಷರ ಮುಂದೇನೆ ಈಶ್ವರ ದೇವೇರು ಪಾರ್ವತಿ ದೇವಿಗೆ ಪಂಪಿನಂಚಿನ ರಾಮನಾಮ. ಆ ರಾಮೇ ಪನ್ಪಿನಂಚಿನ ಪುದರ್ದ ರಾಮ ಪನ್ಪಿನಂಚಿನ ಪುದರ್ದ ಒಂಜಿ ವ್ಯಕ್ತಿ ಈ ಯುಗಟ್ಟು ನರಮಾನೆಯಾದ ಅವತಾರದೆತ್ತದು ಬರಿಯರೆ ಉಳ್ಳೇ. ನಾರಾಯಣ ದೇವರೇ ರಾಮನ ಪುದರ್ಡು ಬರ್ಪೇರು ಇಂಚ ಪಂಡದು ರಾಮೆ ಪುಟ್ಟು ನೆರೆದು ಏತೋ ವರ್ಷ ದುಂಬು ಆ ಶಬರಿಗೆ ಮತಂಗ ಮುನಿಕುಲು ಪನ್ಪೇರು. ಅಂಚಾದ ಈ ರಾಮದರ್ಶನ ಮಲ್ಪು ಪನ್ಪಿನಂಚಿನ ಒಂಜಿ ಸೂಚನೆಯಲ್ಲೇ ಕೊರಿಯೇರು. ಅಲ್ನ ಜೀವನದ ಒಂಜೇ ಲಕ್ಷ್ಯ ಎತ್ತೀನಿ ಎಂಕ್ ರಾಮನ ತೂವೋಡು ಒಂದು ಕಾದಿರುವಳು ಶಬರಿ ರಾಮ ಬರುವನೆಂದು ಈ ಪದ ನಿಕುಲ್ಕೆ ಎಂದುಪ್ಪರು. ರಾಮೆ ಇನಿ ಬರ್ಪೆ ಎಲ್ಲೆ ಬರ್ಪೆ ಎಂದಾಲು ಏಪ ಕಾಪರ ಸುರುಮಲ್ತಲೆಂದು ಪಂಡ ರಾಮೆ ಪುಟ್ಟು ನೆಡ್ದು ದುಂಬೆ ಆಲು ಪರಬಾದು ಪೋಯಲು ಆಂಡಲಾಲೆಗೆ ನಿರೀಕ್ಷೆ ಇನಿ ಬರ್ಪೆ ರಾಮೆ ಇತ್ತೆ ಬರ್ಪೆ ಎಂದು ಅಂಚಿನ ನಿರೀಕ್ಷೆಡು ಪುನಗ ಒಂಜಿ 7 ರಾಮದೇವೇರು ಬತ್ತಂಡ. ಆ ರಾಮನ ಎದುಕೊಂಡ್ರೆ ಆಯ ನಡತದ ಬಚ್ಚಿದುಪ್ಪೆ ಆಯ್ಗೆ ತಿನಿಯರ ತೆನಸು ಬೋಡತ್ತ ಐಕ್ ಆ ಕಾಡಿಡು ತಿಕ್ಕಿನಂಚಿನ ಫಲಪರ್ನಲೇನ ಪುರ ಕೊನಬತ್ತದಿ ಒಂದಿತ್ತಲ್. ರಾಮದೇವರಿಗೆ ಯಾನ ವಾ ಫಲನು ಕೊರುಡು ಎದೆಡ್ಡೆ ಫಲಪರ್ನಲೇನಾಲ ಆಯ್ಕೆ ಮಲ್ತದಿತ್ತಲ್ಲ. ರಾಮದೇವರು ಲಕ್ಷ್ಮಣನ ಒಟ್ಟಿಗೆ ಸೀತೆನ ಅಪಹರಣ ಆಯಿಬೊಕ್ಕ ಸೀತೆನ ನಾಡೊಂದು ಆಮೇಲೆ ಬರ್ಪೇರಕುಲು ಬಂದಾಗ ಮತಂಗಾಶ್ರಮ ಇತ್ತಿನ ಶಬರಿ ರಾಮಗ್ ಆತಿಥ್ಯನ ಮಲ್ಪೋಲ್ ರಾಮನ ತೂದು ಅಲೆಗೆ ಕನಟ್ಟು ಬರೊಂದಿತ್ತಿನಂಚಿನ ಒಂಜಿ ರಾಮನ ಚಿತ್ರ ಅಲ್ಲಿ ರಾಮನ್ ತೂತು ಜಲಾಲ್ ರಾಮೆ ಪಂಡ ಇಂಚ ಉಪ್ಪೆ ಪನ್ಪಿನ ಎನ್ನಿದ್ದೀನಿ ಮಾತ್ರ
ಅಲ್ಲಿ ಎన్ని ದಿನ ಅಲ್ಲ ಕಲ್ಪನೆದ ರಾಮೆ ಎದುರುಡು ಬನ್ನಗ ಅಲ್ಲಿ ಏತು ಸಂತೋಷ ಆದಪ್ಪು. ರಾಮನ ತೂವಂದೇನೆ ಒಂಜಿ ಕಾಲ್ಪನಿಕ ವ್ಯಕ್ತಿ ಅಲ್ಲಿಗೆ ರಾಮನಾಮದ ಒಂಜಿ ಕಲ್ಪನೆ ಬನ್ನಗ ರಾಮೆ ಪುಟ್ಟಿದಿಜೆ ಆಂಡಲ ಒಂಜಿ ರಾಮೆ ಇಂಚನೆ ಉಪ್ಪೇ ಪಲ್ಪಿನಂಚಿನ ಒಂಜಿ ಚಿಂತನೆ ರಾಮನ ಸ್ವತಃ ತೂನಗ ಅಲ್ಲಿಗೆ ಸಂತೋಷನ ತಡೆಯೊಂಡ್ರೆ ತೀರುಚಿ ವಾನನ್ನದ ಉಪಚಾರ ಮಲ್ತೋ ನಿತ್ತಲೆಂದು ಕೇಂಡಾಲ್ ಫಲ ಪರಂದಿಲೇನು ರಾಮದೇವರಿಗೆ ಕೊರ್ನಾಗ ಅವೇನೋ ಚುಚ್ಚಿದ ತಿಂಪಿನಿಗೆ ಅಲ್ಲಿ ಅವು ರುಚಿ ಉಂಡ ಇಜ್ಜ ಅಂದ ಚುಚ್ಚಿದ ತೂಪಿನಿ ಒಂದು ಎಡ್ಡೆ ರುಚಿ ಉಂಡೊಂದಾಂಡ ಇಂದ ತಿನ್ನು ಎಂದು ಕೊರ್ಪಿನಿ ಅಗ್ಗಿದು ಒಂದು ರುಚಿ ಇಜ್ಜಿಂದ ಅವೇನು ದಕ್ಕುನು ಅದೇ ಗೊತ್ತಿಜ್ಜಿ ಆನ ಮಡೆ ಮಲ್ತದ ಕೊರೊಂದುಲ್ಲೇ ಪಂಡದು ಆಂಡ ಈ ಪರಂದು ರುಚಿ ಉಂಡ ಇಜ್ಜಂದಲೆಗೆ ಎಂಚ ತೂನ ಗೊತ್ತಾಪುಜಿ ಐಕ್ ಅವೇನು ಅಗ್ಗಿದೈತೆ ರುಚಿ ತೂದು ರಾಮಗ ಕೊರಿಯಲ್ ರಾಮೆ ಶಬರಿನ ಮಡೆ ತಿಂತಿನತ್ತೆ ಶಬರಿನ ಆ ಭಕ್ತಿದ ರಸಧಾರಿನ ಅನುಭವ ಮಲ್ತೊನ್ನಿ ಶಬರಿನ ಉಪಚಾರ ಹಾಕೊಂಡು ರಾತ್ರಿ ಇಡೀ ಶಬರಿ ರಾಮನ ಪಾದ ಸೇವೆ ಮಲ್ತೊಂದಿತ್ತಲ್ಲಿ ರಾಮೆ ಅಡೇಗೆ ಜೆತ್ತೆಗೆ ಮೂಲು ತೂವೊಂದಿತ್ತಿ ಲೆಕ್ಕನೆ ರಾಮೆ ಅಲ್ಲಿಗೆ ವಿಷ್ಣು ದೇವರ ಲೆಕ್ಕ ತೋಜಿಯರು ಶೇಷನ ಮಿತ್ ಜೈದಿನ ಸಿರಿನಾರಾಯಣ ದೇವರೇ ಅಲ್ಲಿಗೆ ತೋಜಿದು ಬತ್ತೇರು ಆ ರೂಪನ ತೂದು ತೂದು ಸಂತೋಷಡ್ ಆಲು ಕಣ್ಣು ಮುಚ್ಚಿಯಲ್ ರಾಮದೇವರನ್ನು ಕಾತೊಂದು ಏತೋ ವರ್ಷ ಕಾತೊಂದಿತ್ತಿನಂಚಿನ ಶಬರಿಗೆ ರಾಮದೇವರು ತಿಕ್ಕಿದಿನಿ ಒಂಜಿ ದಿನ ಮಾತ್ರ ಒಂಜಿ ಪಗೇಲು ಅರ್ಧ ಪಗೇಲು ಒಂಜಿ ರಾತ್ರಿ ಮನದಾನೆ ಪುಲ್ಯಾನಗ ಶಬರಿನ ಆತ್ಮ ಪರಮಾತ್ಮನ ಸೇರಿದಂಡು ಆ ಶಬರಿಗೆ ಅಂತ್ಯ ಸಂಸ್ಕಾರನ ಮಲ್ತೀನಿ ರಾಮೇನೆ ಈ ಕಥೆನೆಯನ್ನು ದಾಯಬೊಕ್ಕರ ಪಂಪೆ ಅಂದ ಕೇಂಡ ಮೂಲು ಕೃಷ್ಣದೇವರನ ಒಂಜಿ ಉತ್ಸವ ನಡತೊಂದುಂಡು ಶಬರಿ ರಾಮಾಯಣದ ಕಾಲದಲ್ಲಿ ರಾಮದೇವರಿಗ್ಲ ಕೃಷ್ಣಗ್ಲ ಎಂಚಿನ ಸಂಬಂಧ ಮುಂದೇನು ನಮ್ಮ ಹಿಂದುಲೆಗೆ ಪನೋಡು ಪರ್ಪಿನ ಅಗತ್ಯ ಇಜ್ಜಿ ಇಂದು ಏತೋ ಜನ ಎನ್ನುಂಡಲ್ಲ ನಮ್ಮ ಒಂಜಿ ಸರ್ವೆ ಮಲ್ತಂಡ ನಮ್ಮ ಹಿಂದುಲೆಗೆ ನಮ್ಮ ಪುರಾಣದ ಕತೆ ಗೊತ್ತಿಜ್ಜಿ ಪಂಡದು ಬಾರಿ ಬೇಜಾರಡೆ ಅನುಪನ ಒಂದುಲ್ಲೆ ರಾಮೆ ಪಂಡಯೇರು ಕೃಷ್ಣೆ ಪಂಡಯೇರು ಎಂದು ಗೊತ್ತುಜ್ಜಿ ದೇವಸ್ಥಾನಕ್ಕೆ ನಮ್ಮ ಪೋಪ ಏತೋ ಸಲ ದೇವಸ್ಥಾನಕ್ಕೆ ಪೋಪ ಅವಳು ವಾ ದೇವರೆಂದು ನಂಗೆ ಗೊತ್ತುಜ್ಜಿ ಅವೇನು ತೆರೆಯೊನ್ನಂಚಿನ ಅವಶ್ಯಕತೆ ಉಂಡು ಆ ಉದ್ದೇಶದ ಶಬರಿ ಪೆಣ್ಸಕಲು ಮೂಲು ಸ್ಪರ್ಧೆ ದೀನಾಗ ಜೋಕ್ಲೆಗೆ ಸ್ಪರ್ಧೆ ದೀಪೇರು ರಾಧಾಕೃಷ್ಣ ವಿಭಾಗದ ಸ್ಪರ್ಧೆ ನಡಪನಾಗ ಅಕ್ಕೆಲೆಗೈತೆ ವಿಚಾರ ಗೊತ್ತುಪ್ಪೋಡು ಕೃಷ್ಣನ ವೇಷ ಪಾಡೋಡುಂದಾಂಡ ವವ್ವಾಡ ಒಂಜಿ ಸನ್ನಿವೇಶ ಅಕ್ಕಳು ತೋಜಾವಡುಂದಾಂಡ ಕೃಷ್ಣ ಚರಿತ್ರದ ಬಗ್ಗೆ ಒಂತೇಂಡಲ ಅಕ್ಕಳು ಅಭ್ಯಾಸ ಮಲ್ತೊಂದುಪ್ಪೋಡು ಕೃಷ್ಣನ ಬಗ್ಗೆ ಚಿಂತನೆ ಮಲ್ಪೋಡು ಪಂಪಿನ ಉದ್ದೇಶವೇ ಶಬರಿ ಫ್ರೆಂಡ್ಸ್ದಕ್ಕೂ ಇಂಚಿನ ಸ್ಪರ್ಧೆ ಎಂದಿ ಒಂದೇರಿ ಸ್ಪರ್ಧೆದ ರೂಪಡೆ ಆ ಕೃಷ್ಣನ ಚರಿತ್ರೆನ ನೆನಪು ಮಲ್ತೊಂದಂಚಿನ ಒಂಜಿ ಪುರ್ತು ನಮ್ಮ ಸನಾತನವಾಯಿನಂಚಿನ ಹಿಂದೂ ಧರ್ಮ ನೆಟ್ಟಲ ಕೆಲವು ಮತಲು ಇತ್ತಂಡೆ ಷಣ್ಮತ ಅಂದುಪುದರ ಆಜಿ ಮತಲು ಪ್ರಧಾನವಾದ ಒಂಜಿ ವರ್ಗ ಸೂರ್ಯ ದೇವರನ್ನು ಮಾತ್ರ ದೇವರೆಂದು ಎನ್ನೊಂದಿತ್ತಿನಂಚಿನ ವರ್ಗ ಇತ್ತಂಡೆ ಅಕ್ಕಳು ಬೇತೆ ವಾ ದೇವರೆಲ್ಲ ನಂಬುದಿದ್ದೇರು ಕಣ್ಣಿಗೆ ತೋಜಿನ ದೇವರು ಸೂರ್ಯನ ಮಾತ್ರ ಸುಗಿಪುರಂಚಿನ ಒಂಜಿ ವರ್ಗ ಒಂಜಿ ಮತ ಏತೋ 1000 ವರ್ಷದ್ದು ತುಂಬಿತ್ತಿ ನಾವು ಬೊಕ್ಕೊಂಜಿ ಗಾಣಪತ್ಯ ಅಂದ್ ಗಣಪತಿನ ಮಾತ್ರ ಕುಲು ದೇವರೆಂದು ನಮ್ಮನು ಆ ವರ್ಗ ಬೊಕ್ಕೊಂಜಿ ಸ್ಕಂದ ಪಂಡದು ಸ್ಕಂದ ಅಂದ ಪಂಡ ಸುಬ್ರಹ್ಮಣ್ಯ ಮಾತ್ರ ದೇವರೆಂಕಿಲೆಗೆ ಎಂದು ಬೊಕ್ಕೊಂಜಿ ಶಾಕ್ತೇಯ ಪಂಡ ಶಕ್ತಿ ದುರ್ಗೆ ಕಾಳಿ ದುರ್ಗೆ ಮಾತ್ರ ದೇವಿ ಆಲ್ ಮಾತ್ರ ಅಪ್ಪೆ ಬೊಕ್ಕ ಮಾತ್ರ ಏರ್ಲ ದೇವರತ್ತೆ ಬೊಕ್ಕೊಂಜಿ ಶೈವ ಈಶ್ವರ ದೇವರು ಮಾತ್ರ ದೇವೇರು ಬೊಕ್ಕೊಂಜಿ ವೈಷ್ಣವ ವಿಷ್ಣು ವೈಷ್ಣವರೆಗ್ಲ ಶೈವರೆಗ್ಲ ಪಗೆ ಅಂಚಿನ ಒಂಜಿ ಸ್ಥಿತಿ ಇತ್ತಂಡು ರಜನಿಕಾಂತನ ಕಮಲಹಾಸನ್ ಒಂಜಿ ಪಿಕ್ಚರ್ ನಿಕ್ಕಲು ತೂದುಪ್ಪರು ಐತ ಕಥೆನೆ ಒಂಜಿ ಕಾಲಘಟ್ಟಡ್ ವೈಷ್ಣವರೆಗ್ಲ ಶೈವರೆಗ್ಲ ಹೋರಾಟ ಅದು ಕೆಪ್ಪಿನಂಚಿನ ಸ್ಥಿತಿ ಇತ್ತಂಡು ರಡ್ಡು ಮತ ತಕ್ಕಳು ಒಂದು ನಮ್ಮ ಭಾರತ ದೇಶದ ಇತ್ತಿನಂಚಿನ ಒಂಜಿ ಸ್ಥಿತಿ ಅಂಡ ನಮ್ಮ ತುಳುನಾಡದಕ್ಕಲು ಭಾಗ್ಯವಂತೇರು ಈ ನಮ್ಮ ಆ ಷಣ್ಮತಲ್ ಒಂದು ಏನು ಪನ್ಪನ ಆ ಷಣ್ಮತಲ್ನ ನಮ್ಮ ಇತ್ತೆ ಅನುಕರಣೆ ಮಲ್ತೊಂದುಲ್ಲ ನಮ್ಮ ಸೂರ್ಯನ ಆರಾಧನೆ ಮಲ್ಪುವ ಗಣಪತಿ ದೇವರನ್ನು ಇಜ್ಜಾಂದೆ ನಮ್ಮ ಕಾರ್ಯಕ್ರಮ ಇಜ್ಜಿ ಒವ್ವೇ ಒಂಜಿ ಕಾರ್ಯಕ್ರಮ ಆಪಿನಿಂದ ಅಂಡ
ಗಣಪತಿ ದೇವರನ್ನು ಸುಗಿತಿದೆ ನಮ್ಮ ಮಲ್ಪುವ ಅಪ್ಪೆ ಉಳ್ಳಾಲ್ದಿ ನಂಗೆ ಬಾರಿ ಪ್ರಿಯವಾಯಿನಂಚಿನ ದೇವೇರು ಈಶ್ವರ ದೇವರನ್ನು ನಮ್ಮ ಮಾತೆಲ್ಲ ಸುಗಿಪುವ ಸೋಮನಾಥ ಎಂದು ಪಂಡ ನಂಗೆ ಮಾತೆರೆಗಳ ಭಕ್ತಿ ಕೃಷ್ಣನ ಆರಾಧನೆ ನಮ್ಮ ಮಲ್ಪುವ ಸುಬ್ರಹ್ಮಣ್ಯನ ಆರಾಧನೆ ನಾಗಾರಾಧನೆ ನಮ್ಮ ಮಲ್ಪುವ ಇಂಚ ಆ ಷಣ್ಮತನ ಆರಾಧನೆ ಮಲ್ಪುನಂಚಿನ ಒಂಜಿ ವ್ಯವಸ್ಥೆಡು ವಿಶೇಷವಾದ ನಮ್ಮ ತುಳುನಾಡದ ಕುರುಳೇರು ಅಂಚಾದು ಈ ತುಳುನಾಡಡೆ ವಿಶ್ವ ಹಿಂದೂ ಪರಿಷತ್ತದಂಚಿನ ಒಂದು ಎಡ್ಡೆ ಸಂಘಟನೆಲು ಉಡುಪಿದಂಚಿನ ಪುಣ್ಯಕ್ಷೇತ್ರದ ಉದಿತ್ತು ಬೈದಿನಿ ಮಧ್ವಾಚಾರ್ಯರು ಪುಟ್ಟಿದಿನಂಚಿನ ಊರು ನಮ್ಮ ಈ ತುಳುನಾಡು ಈ ತುಳುನಾಡು ಧಾರ್ಮಿಕ ವಿಚಾರಲು ಇಲ್ಲಿಲ್ಲಡೆ ತೆರಿದುಪ್ಪರೆ ಕಾರಣವಾಯಿನಂಚಿನ ಒಂದು ಪ್ರಧಾನ ಅಂಶ ಅಂದಿಕೆಂಡ ಯಕ್ಷಗಾನದ ಮೂಲಕ ನಂಗೆ ರಾಮಾಯಣ ಮಹಾಭಾರತದ ಕಥೆಕುಲು ನಮ್ಮ ಭಾರತದ ಬೇತೆ ಬಾಗಡು ಜನಕ್ಕೆ ತೆರೆಯಂದಿರಿದು ಹೆಚ್ಚಿನ ಕತೆ ಪುರಾಣ ಜ್ಞಾನ ನಮ್ಮ ತುಳುವೆರೆಗೆ ಉಂಡು ಪಂದ್ರೆ ಯಾನು ಬಾರಿ ಅಭಿಮಾನ ಪಡೆಪೆ ದಾಲ ಬರವು ಸರವು ದಾಂತಿನಂಚಿನ ಹಳ್ಳಿದ ಪ್ರಾಯದ ಕಿಲೆಗಳ ರಾಮಾಯಣ ಮಹಾಭಾರತದ ಕತೆ ಎಂಚ ಗೊತ್ತುಂಡು ಕೇಂಡವು ಯಕ್ಷಗಾನದ ಮೂಲಕ ಕೃಷ್ಣದೇವರನ ಕತೆ ನಮ್ಮ ಈ ಸಂದರ್ಭದ ದಾಯ ತಿರಿಯು ನೋಡು ಕೇಂಡ ಒಂಜಿ ಹಬ್ಬ ಒಂಜಿ ಪರ್ಬನ ಆಚರಣೆ ಮಲ್ಪುನಾಗ ಆ ಪರ್ಬನ ದಾಯ ಆಚರಣೆ ಮಲ್ಪುವ ವೈಕಾತ್ರ ಆಚರಣೆ ಮಲ್ಪುವ ಅನ್ನೋ ಒಂಜಿ ಚಿಂತನೆ ಮಲ್ಪೋಡು ಕೃಷ್ಣದೇವರೇನು ಸಂತೋಷ ಮಲ್ಪರೆ ಕೃಷ್ಣದೇವರು ಅರ್ನ ಜವಣಾದಿಗಡು ಪುನಗ ಅರ್ನ ಬಾಲ್ಯ ಜೀವನನ ನೆನಪು ಮಲ್ಪುನಂಚಿನ ಒಂಜಿ ವ್ಯವಸ್ಥೆನೆ ಈ ಮೊಸರು ಕುಡಿಕೆ ಉತ್ಸವ ಪಂಡದು ಕೃಷ್ಣದೇವರನ್ನ ಆ ಬಾಲಲೀಲೆ ಎಂದು ನಮ್ಮ ಪಂಪ ಕೃಷ್ಣದೇವರು ಪುಟ್ಟಿನ ಚಿತ್ತ ಬರ್ಸ ಬರೊಂದುಂಡು ಓ ಆ ಕಾರ್ಯಕ್ರಮ ಹಾಳಾಂಡು ಬರ್ಸ ಬರೊಂದುಂಡು ನಂಗೆ ಕಿರಿಕಿರಿಯಾವು ಆಂಡ ಕೃಷ್ಣದೇವರು ಪುಟ್ಟುನಗನೆ ಬರ್ಸ ಬರೊಂದಿತ್ತದು ಅಷ್ಟಮಿದ ದಿನ ಪುಟ್ಟಿದ್ದೀನಿ ನಡಿರಿಡು ಪುಟ್ಟಿದ್ದೀನಿ ಗರ್ಗಂಡ ಕತ್ತಲೆದ ನಡುಟ್ಟು ತೆಡಿಲಿ ಮಿಂಚಿದ ಬರ್ಸ ಬರೊಂದು ಪುನಗ ಕೃಷ್ಣದೇವರು ಪುಟ್ಟಿಯರು ಅಪಕಾಂಡ ಕೃಷ್ಣದೇವರು ಪುಟ್ಟುನಗಲ ಬೊಲ್ಲ ಬರ್ಸ ಇತ್ತಂಡು ಯಮುನಾ ನದಿ ಅವು ಪ್ರವಾಹದ ರೀತಿಯ ಉಪ್ಪುನಂಚಿನ ಸಂದರ್ಭ ವಸುದೇವೆ ಒಂಜಿ ಬಟ್ಟಿಡು ಆ ಬಾಲಿನ ಪಾಡ್ದು ನಂದ ಗೋಕುಲಗೆ ಪೋಪೆ ಅಪಗ ಕೊಡೆತ್ತ ಲೆಕ್ಕ ಆದಿಶೇಷೆ ಆ ಬಾಲೆಗೆ ರಕ್ಷಣೆ ಕೊರ್ಪೆ ಪಂಪಿದೆ ನಮ್ಮ ಚಿತ್ರಡ್ಲ ತೂಪನಾಮ ಆ ಕಥೆನ ನಂಗೆ ನೆನಪಾಪುಂಡು ಕೃಷ್ಣದೇವರಿನ ದೇವರಿಗೆ 2 ಜನ ಅಪ್ಪೆ ಅಲ್ಲು ಒಂಜಿ ಪೆದ್ದಿನ ಅಪ್ಪೆ ದೇವಕಿ ಸಾಂಕಿದಿನ ಅಪ್ಪೆ ಯಶೋದೆ ಅಂಚಿನ ಕೃಷ್ಣದೇವೇರು ಅರ್ನ ಬಾಲಲೀಲೆನ ತೋಜಾನಾಗ ಇತ್ತ ನಂಗೆ ಜೋಕುಲು ಏರಾಂಡಲ ಕಿರಿಕಿರಿ ಮಲ್ತಂಡ ಪಾತ್ರೆ ಒಂದು ಇತ್ತಂಡ ಅಕಲ್ನ ಆ ತುಂಟಾಟ ಅಂದ ನಮ್ಮ ಪನ್ಪ ಅವೇನು ನಮ್ಮ ಕೃಷ್ಣದೇವರನೊಟ್ಟಿಗೆ ತುಲನ ಮಲ್ಪುವ ದಯಪಂಡ ಕೃಷ್ಣದೇವರ್ಲ ಜೋಕುಲಾಟಿಕೆಡು ಆರು ಗೊಬ್ಬಂದಿನ ಗೊಬ್ಬಿಜ್ಜಿ ಮಾತ ಜೋಕ್ಲಿನ ಒಟ್ಟು ಸೇರ ಒಂದು ಆ ನಂದ ಗೋಕುಲಡ ಆರು ಗೊಬ್ಬೊಂದಿತ್ತಿನಂಚಿನ ಗೊಬ್ಬುಲು ಆ ಸಂದರ್ಭಡೆ ಕಂಸನ ಕಡೆ ಹಿಡಿದು ಬೈದಿನಂಚಿನ ರಕ್ಕ ಸೇರಿನ ಬೇತೆ ಬೇತೆ ರೂಪಡೆ ಕೃಷ್ಣದೇವೇರಿ ಕೆರಿಯೇರು ಈ ಕಥೆಲ ನಂಗೆ ಗೊತ್ತುಂಡು ಒಂದು ಬಾಲ್ಯಾವಸ್ಥೆ ಅಂಡ್ ಐಟ್ದು ಬೊಕ್ಕ ಕಂಸನ ಕೆರ್ಪಿನಂಚಿನ ಪೊರ್ತು ಕಂಸೆ ಕೃಷ್ಣದೇವರನ ತಮ್ಮಲೆ ಎಂದು ತೂಯಿಜೆ ಕೃಷ್ಣೆ ಆ ದುಷ್ಟೇ ಪಂಪಿನಂಚಿನ ಕಾರಣಡು ಕಂಸನ ಕೆರ್ದು ಅಧಿಕಾರಡು ಪೊದುಕುಲ್ಲುಜೆ ಒಂದು ರಾಜಕಾರಿನ ಕೆಲೆಗೆ ಇತ್ತದ ರಾಜಕಾರಿನ ಕೆಲೆಗೆ ಕೃಷ್ಣದೇವೇರು ಕೊಲ್ಪಿನಂಚಿನ ಸಂದೇಶ ಕೃಷ್ಣೆ ಓವೇ ಅಧಿಕಾರಡು ಕುಲ್ದಿನ ಎತ್ತು ಕಂಸನ ಕೆರಿ ಬೊಕ್ಕ ಮಧುರೆದ ಆ ಒಂಜಿ ಪಟ್ಟಡು ಅನಾಯಾಸವಾದ ಆಯ್ ಕುಲ್ದೋಲಿ ಆಯೆ ಕಂಸನ ಅಮ್ಮೇರು ಉಗ್ರಸೇನನ ಕಂತದ ಉಳ್ಕುಲ್ಲಾಯೆ ಈರು ನನ್ನ ಅಧಿಕಾರಿ ಅದು ಉಪ್ಪೋಡು ಒಂದು ಐದು ಪಕ್ಕ ದ್ವಾರಾವತಿ ದ್ವಾರಕೆಯನ್ನು ನಿರ್ಮಾಣ ಮಲ್ತೆ ಅವಳು ತನ್ನ ಅಣ್ಣೆ ಬಲರಾಮನ ಅಧಿಕಾರಿಯಿಂದ ಮಲ್ತೆ ಪಾಂಡವರಿಗಾಯ ಸಹಾಯ ಮಲ್ತೆ ಯುದ್ಧ ಮುಗಿಬೊಕ್ಕ ಧರ್ಮರಾಜನ ಚಕ್ರವರ್ತಿಯಿಂದ ಮಲ್ತೆ ಅಧಿಕಾರದ ಆಸೆ ಕೃಷ್ಣದೇವರಿಗೆ ಇತ್ತೀಜಿ ಸಂದೇಶ ಕೊರೊಂದಿತ್ತೇರು ಕೃಷ್ಣ ಲೆಕ್ಕನೆ ಡುಪ್ಲಿಕೇಟ್ ಕೃಷ್ಣನ ಕುಲ್ಲಪ್ಪಗಿತ್ತೇರು ವಸುದೇವನ ಬೊಕ್ಕುರಿ ಮಗೆ ಪೌಂಡ್ರಕೆಯಿಂದ ಎನಪುದರ್ ಆಯ್ಗೊಂಜಿ ಮರ್ಲು ಯಾನೇ ನಾರಾಯಣ ದೇವರನ ಅವತಾರ ಅಂದ ಆಯ್ಗೊಂಜಿ ಭ್ರಮೆ ಐಕಾಯೆ ಆರ್ಟಿಫಿಷಿಯಲ್ 2 ಕೈಕ್ಲೇನ ಕಟ್ಟೊಂದು ಕೃತಕವಾಯಿನ ಒಂಜಿ ಗರುಡ ಪಕ್ಕಿನ ತಯಾರು ಮಲ್ತದು
ಐತ ಮಿತ್ತು ಕುಲ್ಲುದು ಯಾನೇ ವಿಷ್ಣು ದೇವರನ ಅವತಾರ ಅಂತ ಪನೊಂದಿತ್ತೆ. ಆಯನಡೆ ಕೃಷ್ಣದೇವರು ಪೋದು ಕೃಷ್ಣದೇವರ ನಾಯಿ ಬರ್ಪಾಯಿನಿ ಜನ ಕೊಡ್ದು ಕಡಪುಡಿಯೇ ನಿನ್ನ ಕೈ ಟುಪ್ಪುನ ಸುದರ್ಶನ ಚಕ್ರನ ಎಂಕ್ ಕೊರೋಡಿ ಕೃಷ್ಣದೇವರ ಬಂಡೇರಿ ಯಾನೇ ಬತ್ತದು ಕೊರ್ಪೆ ಅಂದ್ ಬತ್ತೇರಿ ಲಡಾಯಿಡು ಆ ಪೌಂಡ್ರ ಕನಕೇರಿಯರು ಸ್ವತಃ ತನ್ನ ಅಮ್ಮೆರ್ನ ಮಗೆ ಎಂದು ಬಂಡ ತಂಗೆ ಸೋದರೇ ಅಪ್ಪೆ ಆಂಡ ಈ ದುಷ್ಟೇ ಆದ ದುಷ್ಟರ್ನ ಕೂಟಡಿತ್ತಿನೆಡ್ದಾತ್ರ ಸಂಬಂಧ ಪಂಡದು ತೂಯಿಜೆ ಕೃಷ್ಣೆ ಪೌಂಡ್ರ ಕನ್ನ ಕೆರಿಯೆ ನರಕಾಸುರೆ ಪಂಪಿನಂಚಿನ ಒಂಜಿ ರಕ್ಕಸೆ 14,000 ಪೊಣ್ಣುಲೇನು ಒಂಜೇ ಮುಹೂರ್ತೋಡು ಮದ್ಮೆ ಆವೋಡು ಪಣ್ಣದ ಕೆಲ್ನೆ ಸೆರೆಮನಡಿದಿದ್ದುಪ್ಪುವೆ. ಆ ಸೆರೆಮನಡಿತ್ತಿನಂಚಿನ ಪೊಣ್ಣು ಜೋಕ್ಲೆಗೆ ಒಂಜಿ ಸಾಧಿನ ತೋಜಾಯರು ಕೃಷ್ಣದೇವರು ಈ ಕಥೆಲ ನಂಗೆ ಗೊತ್ತಾಪುಂಡು ಅಂಚನ ಕೃಷ್ಣದೇವರನ ಕಥೆ ಸಾರಾಂಶ ಇಂಚಿನ ಇತ್ತಿನ ಪೊಣ್ಲೇನು ಪೂರ ಮದ್ಮೆ ಆಪಿನ ಅವತ್ತು ಆ ಕಾಲಘಟ್ಟಡು ಗತಿದಾಂತಿನಂಚಿನ ಪೊಣ್ಣುಲೆಗೆ ಒಂಜಿ ಸಾದಿ ನಮ್ಮ ಮಹಿಳೋದ್ಧಾರ ಅಂದ ಪನ್ಪ ಅಂಚಿನ ಒಂಜಿ ಬೇಲೇನು 5,000 ವರ್ಷದ ದುಂಬು ಕೃಷ್ಣದೇವರು ನಡಪಾದಿತ್ತೇರು. ಆ ಕೃಷ್ಣದೇವರನ ಆ ಕಥೆನ ನೆನಪು ಮಲ್ತೊಂದು ಶ್ರೀಮದ್ ಭಗವದ್ಗೀತೆയുടെ ಪಂಡಿಲೆಕ್ಕನೆ ಕೃಷ್ಣೆ ಐಟ್ ಪ್ರತಿ ಒಂಜಿ ಸಂದೇಶ ಉಂಡು ನಮ್ಮ ಎಂಟೆ ನಡತು ನೋಡು ಅವು ರಾಜಕಾರಣಿನ ಕಿಲೆಗುಂಡು ವಿದ್ಯಾರ್ಥಿಲೆಗುಂಡು ಉದ್ಯಮಪತಿನ ಕಿಲೆಗುಂಡು ಗೃಹಸ್ಥರಿನ ಕಿಲೆಗುಂಡು ಅವೇನು ವಾ ಆಂಗಲ್ಡ್ ತೂಂಡಲ್ಲ ಭಗವದ್ಗೀತೆയുടെ ಬರ್ಪಿನಂಚಿನ ಆ ಶ್ಲೋಕಲ ತಂಡ ಆ ಸಂದೇಶಲು ನಂಗೆ ಜೀವನದ ವಾರೀತಿ ನಡಪಡೋ ಬರ್ಪಿನಂಚಿನ ಒಂಜಿ ಸಾಧಿನ ತೋಜ ಅವುಂಡು. ಕೃಷ್ಣನ ಅವತಾರ ಅವು ಎನ್ಮನೆ ಅವತಾರ ಎನ್ಮ ಬೊಕ್ಕ ಕೃಷ್ಣದೇವರಿಗೆ ಒಂಜಿ ಸಂಬಂಧ 10 ಬೊಕ್ಕ ಕೃಷ್ಣಗೆಂಚ ಸಂಬಂಧ ಉಂಡ ಅಂಚೆನೆ ಎನ್ಮ ದೇವಕಿ ದೇವಿನ ಎನ್ಮನೆ ಗರ್ಭಡು ಪುಟ್ಟಿನಾರು ಕೃಷ್ಣದೇವರು ಕೃಷ್ಣದೇವರನ ಬೊಡೆದಿನಕುಲು ಎನ್ಮ ಜನ ಅಷ್ಟಮಹಿಷಿನಕುಲೊಂದು ಅಕ್ಲೆಗೆ ಪುದರ್ ಅಂಚಿನ ಕೃಷ್ಣದೇವರು ಎನ್ಮನೆ ಅವತಾರ ಅಂದ ಕೇಂದ್ರ ನಮ್ಮ ದಶಾವತಾರ ಅಂದ ಪನ್ಪ ಮುಂದೆ ದಾಯಂದು ಕೇಂದ್ರ ಏರಾಂಡಲ ಅನ್ಯ ಧರ್ಮೀಯರ್ ನಿಕಲ್ಡ ಕೇಂದ್ರ ಕೃಷ್ಣದೇವರು ಏರು ವಿಷ್ಣುದೇವರಿಗೆಲ್ಲ ಅರೆಗಳ ಎಂಚಿನ ಸಂಬಂಧ ಅಂದ ಕೇಂದ್ರ ವಿಷ್ಣುದೇವರನ ದಶಾವತಾರಡು 10 ಅವತಾರದಿರ್ತೇರು. ಆ 10 ಅವತಾರನ ನೆನಪುಡೆಂಚದೀವೊನ್ನು ಅವು ಭಾರಿ ಸುಲಭ ಭಜನೆ ಮನ್ಪುನಕ್ಲೆಗೆ ದಾಲ ಬಂಗಜ್ಜವು. ನಮ್ಮ ಮಂಗಳ ಪದ್ಯಡು ಒಂಜಿ ಪದ್ಯ ಮನ್ಪ ಚಲಿಸುವ ಜಲದಲ್ಲಿ ಮತ್ಸ್ಯನಿಗೆ ಮತ್ಸ್ಯ ಪಂಡ ಮೀನು ಗಿರಿಯ ಬೆನ್ನಲ್ಲಿ ಪೊತ್ತ ಕೂರ್ಮನಿಗೆ ಕೂರ್ಮ ಪಂಡ ಏಮೆ ಕೂರ್ಮಾವತಾರ ಮತ್ಸ್ಯಾವತಾರ ಅಂಡ್ ಕೂರ್ಮಾವತಾರ ಮತ್ಸ್ಯ ಕೂರ್ಮ ಚಲಿಸುವ ಜಲದಲ್ಲಿ ಮತ್ಸ್ಯನಿಗೆ ಗಿರಿಯ ಬೆನ್ನಲ್ಲಿ ಪೊತ್ತ ಕೂರ್ಮನಿಗೆ ಧರೆಯನ್ನು ಧರಿಸಿದ ವರಹಾವತಾರಗೆ ತರಳನನ್ನು ಕಾಯ್ದ ಶ್ರೀ ನರಸಿಂಹನಿಗೆ ವರಹ ಅಂದ ಪಂಡ ಪಂಜಿದ ರೂಪಡು ಬತ್ತಿನಾರು ಐದು ಪಕ್ಕ ನರಸಿಂಹ ಐದು ಪಕ್ಕ ವಾಮನ ಐದು ಪಕ್ಕ ಪರಶುರಾಮ ಅವತಾರ ಈ ಪಕ್ಕ ಶ್ರೀರಾಮ ಅವತಾರ 7ನೇ ಅವತಾರ ಎನ್ಮನೆ ಅವತಾರ ಕೃಷ್ಣಾವತಾರ ಐಕ ಪೂರ್ಣ ಅವತಾರ ಅಂದ ಪುದರ್ ಕೃಷ್ಣಾವತಾರಡು ರಾಮಾವತಾರಡು ರಾಮದೇವರು ಓಲ್ಲ ಯಾನ ದೇವೇರೆಂದು ಬಂದಿದ್ದೇರು ಒಂದು ಬಾರಿ ವಿಶೇಷ ಆಂಡ ಕೃಷ್ಣಾವತಾರಡಾನಾಗ ರಾಮಾವತಾರಡು ರಾಮದೇವರು ಏಕಪತ್ನಿ ವ್ರತಸ್ಥೆ ಕೃಷ್ಣಾವತಾರಡಾಂಡ ಮಸ್ತ್ ಮದ್ಮೆ ಆತೇರು ಕೃಷ್ಣದೇವರು ಪೂರ್ಣಾವತಾರಿಯಾದ ಕೃಷ್ಣದೇವರನ ಅತಿರಂಜನೀಯವಾಯಿಂಚಿತ್ತಿನ ಕಥೆಗಳು ಉಪ್ಪುನಂಚಿನ ಶ್ರೀಮದ್ ಮಹಾಭಾರತ ಆ ಮಹಾಭಾರತದ ನಾಯಕಿಯಾದ ಉಪ್ಪುನಾರು ಕೃಷ್ಣದೇವರು ಐದು ಪಕ್ಕ ಕಲ್ಕಿ ಬುದ್ಧ ಈ ಅವತಾರಲು ದಶಾವತಾರಲು ಅಂಚಿನ ಕೃಷ್ಣದೇವರಿನ ಒಂಜಿ ನೆಂಪು ಮಲ್ಪುನಂಚಿನ ಕಾರ್ಯಕ್ರಮನ ಶಬರಿ ಫ್ರೆಂಡ್ಸ್ ತಕಲು ಮಲ್ತೊಂದುಲ್ಲೇರು ಸ್ಪರ್ಧೆಲೆದ ಉದ್ದೇಶ ಇತ್ತ ಮಸ್ತ್ ಜೋಕುಲ್ ನೆಟ್ಟು ಸ್ಪರ್ಧೆಡಿನಿ ಭಾಗವಹಿಸಿಯರು ಬಹುಮಾನ ಮಾತ್ರೆಲ್ಲ ತಿಕ್ಕೊಂಡೊಂದತ್ತು ಆಂಡ ಆ ಒಂಜಿ ಕೃಷ್ಣ ಪ್ರಜ್ಞೆ ಜಾಗೃತ ಒಂದುಂಡು ಎಂಕುಲು ಕದ್ರಿಡೆ ಸುಮಾರು 32 ವರ್ಷದ ದುಂಬು ಕೃಷ್ಣ ವೇಷ ಸ್ಪರ್ಧೆ ಆರಂಭ ಮಲ್ಪುನಾಗ ಕಲ್ಕೂರ ಪ್ರತಿಷ್ಠಾನ ಸುರುತ ವರ್ಷ ಎನ್ಮ ಜೋಕುಲಿತ್ತೀನಿ ಇತ್ತೆ ಸಾವಿರಾರು ಜೋಕುಲು ಕಾಂಡೆಡ್ದು ಬಯ್ಯ ಮುಟ್ಟ ಬೆತೆ ಬೇತೆ ವಿಭಾಗಡ್ 10-30 ವಿಭಾಗಡ್ ಅವಳು ಸ್ಪರ್ಧೆ ನಡಪುಂಡು. ಆ ಸ್ಪರ್ಧೆದ ಉದ್ದೇಶದಾದ ಅಂದಕೇಂಡ ಇಲ್ಲಡು
ಕೃಷ್ಣನ ಬಗ್ಗೆ ಚಿಂತೆ ಮನ್ಪಡೆ ಇತ್ತೆ ನಿಕ್ಕಲೆ ಆಲೋಚನೆ ಮನ್ಪಲೆ ಓವಾಂಡಲ ಇಲ್ಲದ ಒಂಜಿ ಬಾಲೆ ಕೃಷ್ಣನ ವೇಷ ಪಾಡುನುಂದಾಂಡ ಏತ್ ದಿನ ನಿಕುಲೈಕಿ ಚಿಂತನೆ ಮಲ್ಪುವರು ಆತ್ ಪೊರ್ತು ಕೃಷ್ಣನ ಬಗ್ಗೆ ಒಂಜಿ ಚಿಂತನೆ ಮಲ್ಪುನಂಚಿನ ಒಂಜಿ ವ್ಯವಸ್ಥೆಗೆ ಬೋಡಾದು ಈ ಮಾಡೂರ್ದ ಶಬರಿ ಫ್ರೆಂಡ್ಸ್ ತಕುಲು ಇಂಚಿನ ಒಂಜಿ ಕಾರ್ಯಕ್ರಮನ ಸಂಯೋಜನೆ ಮಲ್ದೇರು ಸಮಯಕ್ಕೆ ಸರಿಯಾದ ಮಾತ ಅತಿಥುಲ್ಲ ಬೈದೇರು ಸಮಯಕ್ಕೆ ಸರಿಯಾದ ವೇದಿಕೆಯನ್ನು ಸಿದ್ಧ ಮಂತದು ಬಾರಿ ಪೊರ್ಲುಡೊಂಜಿ ಸ್ವಾಗತನ ಮಾತ ಅತಿಥಿನಕಿಲೆ ಕೊರ್ದು ಶಿಸ್ತುಬದ್ಧವಾದ ಒಂಜಿ ಧಾರ್ಮಿಕ ಶ್ರದ್ಧಾ ಕೇಂದ್ರ ನಡಪನ ಕಾರ್ಯಕ್ರಮದ ಲೆಕ್ಕ ಈ ಕಾರ್ಯಕ್ರಮನ 15ನೇ ವರ್ಷದ ಕಾರ್ಯಕ್ರಮನ ಬಾರಿ ಪೊರ್ಲುಡು ನಡಪಾಯಿನಂಚಿನ ಶಬರಿ ಫ್ರೆಂಡ್ಸ್ದ ಮಾತ ಪದಾಧಿಕಾರಿಲೆಗೆ ಆ ಪದಾಧಿಕಾರಿನ ಪಟ್ಟಿ ತೂನಾಗ ಐತ ಅನ್ಯ ಧರ್ಮೀಯರ್ನ ಕುಲ್ಲುಳ್ಳೇರು ಅಕೆಲ್ನ ಈ ಕಾರ್ಯಕ್ರಮದ ಒಟ್ಟು ಸೇರ ಎನ್ನ ನಿಜವಾದಲ ಒಂಜಿ ಎಡ್ಡೆ ಸಂದೇಶನೆ ಕೃಷ್ಣದೇವರಿಗೆ ಲಂಚಿನ ಅರೆಗೆ ಏರ್ಲ ಅಸ್ಪೃಶ್ಯ ಪಂಡಿದಿಜ್ಜಿ ಅರ್ನ ಸಹಪಾಠಿ ಆಯಿನ ಸುಧಾಮೆ ಕುಚೇಲೆ ಆಯಗೆ ಬಜ್ಜಿಲ ಆಯ ಕೊನಬೈದಿನಂಚಿನ ಬಜ್ಜಿಲು ತಿಂದದು ಆಯನ ಇಷ್ಟ ಎಂಚಿನ ಉಂಡ ಅವೇನ ಆಯ್ಗೆ ತೆರಿಯಂದೇನೆ ಆಯ್ಗೆ ಬೋಡಿತ್ತಿನ ವ್ಯವಸ್ಥೆ ಮಲ್ತಿನಾರು ಕೃಷ್ಣದೇವೇರು ಅರೆಗೆ ಒವ್ವೇ ವಿಧವಾಯಿಂಚಿತ್ತಿನ ಅಸ್ಪೃಶ್ಯತೆ ಪಂಡಿದಿಜ್ಜಿ ಕಂಸನ ಕಡೆಗೆ ಪೋನಾಗ ಕುಬ್ಜೆ ಪಂಪಿನಾಲ್ ಒಡ್ತಿ ಬತ್ತಲ್ಗೆ ಅಷ್ಟಾವಕ್ರಿಯಾಲ್ ಅಲೇನು ಸರ್ತ ಮಲ್ತದು ಅಲೆಗೊಂಜಿ ಸಾದಿ ತೋಜಾಯಿನಾರು ಕೃಷ್ಣದೇವೇರೆಂದು ನಮ್ಮ ಕೃಷ್ಣನ ಚರಿತ್ರೆ ನಮ್ಮ ತೆರಿಯೋನ್ವ ಕೃಷ್ಣದೇವರಿಗೆ ಆಯ ಏತೇ ಮಲ್ಲ ಜನ ಅದು ಆಯ ಅಧರ್ಮಿಯಿಂದ ಆದಿತ್ತಂಡ ಆಯಗಾರು ತೆರಿ ತಾಂಗು ಕೊಲ್ಪಿನಾರತ್ತು ಆಂಡ ಎಡ್ಡೆಂತಿನಾಯೆ ಆಯ ಬಜಿ ಪಾಪದಾಯೆ ನಿಕೃಷ್ಟೆ ಆದಿತ್ತನಲ್ಲ ಆಯಗೆ ಎಡ್ಡೆ ರೀತಿದ ಮಾನ ಸನ್ಮಾನ ಮಲ್ಪುನಂಚಿನ ಒಂಜಿ ಸಾಧಿನೆ ಕೃಷ್ಣದೇವೇರು ನಂಕರ್ನ ಕೃಷ್ಣ ಚರಿತ್ರೆ ತೋಜಾದೇರು ತುಳು ರಂಗಭೂಮಿಗೆ ಒಂಜಿ ಎಡ್ಡೆ ರೀತಿದ ಪೊಳಪುನ ಕೊರಂಚಿನ ತುಳುನಾಡದ ಮಾಣಿಕ್ಯ ಪರ್ಪನ ಪುಗರ್ತಿನ ಪಡೆಯಿನ ಸನ್ಮಾನ್ಯ ಶ್ರೀ ಅರವಿಂದ ಬೋಳಾರ್ ಕರಿನ ಅವೇತ ವರ್ಷದಿಂಚಿ ನಾಟಕ ರಂಗಡು ಅಂಚನೆ ಚಲನಚಿತ್ರದ ಎಡ್ಡೆ ಪುದರ ಪಡೆಯಂಚಿನ ಈ ಪೊರ್ತಡು ಅರೆಗೆ ನನಾತ್ ಎಡ್ಡೆ ನಾಟಕ ರಂಗ ಚಲನಚಿತ್ರ ರಂಗಡು ಪುದರ ಪರಪಂಚಿನ ಕಾರ್ಯ ಆ ಭಗವಾನ್ ಶ್ರೀಕೃಷ್ಣ ಪರಮಾತ್ಮ ಹನುಮಂತ ಕೊರಡ ಪಡೆದು ಸಮಸ್ತೆರನ ಪರವಾದ ವಿಜ್ಞಾಪನೆ ಮಂತೊಂದು ಅರೆಗೆ ಅಭಿನಂದನೆ ಮಂತೊಂದಿಲ್ಲ ಚುರುಕಾದ ತಾಂಬೂಲನ ಕೊರ್ದು ಐದು ಒಟ್ಟಿಗೆ ಶಾಲನ ಪೊದ್ಯಾದ ಮಾಜಿ ಶಾಸಕರಾಯನಂಚಿನ ಶ್ರೀ ಕೆ ಜಯರಾಮ್ ಶೆಟ್ಟರು ಶಾಲನ ಪೊದ್ಯಾಯರು ಧಾರ್ಮಿಕ ಉಪನ್ಯಾಸಕರಾಯನಂಚಿನ ಶ್ರೀ ನವನೀಶ್ ಶೆಟ್ಟರು ಹಿಡಿದು ಧೀರಜ್ ಗಟ್ಟಿರ್ ಹಿಡಿದು ಮಾಲಾರ್ಪಣೆ ಅಂಜನೆ ರಾಮ್ ಪ್ರಸಾದ್ ಹಿಡಿದು ಫಲಪುರ್ಪನ್ನು ಕೊಡ್ದು ರಾಜೇಶ್ ಎ ಉಚ್ಚಲ್ ಮೆರೆಡ್ದು ನೆಂಪುದ ಕಾಣಿಕೆಯನ್ನು ಕೊಡ್ದು ಪೊರ್ಲ ಕಂಟಿಡು ಈ ಒಂಜಿ ಚಾವಡಿಡು ಈ ವರ್ಷದ ವಿದ್ಯಾ ಪ್ರೋತ್ಸಾಹ ಧನನು ಸ್ವೀಕಾರ ಮನ್ಪರ ಆಯ್ನಂಚಿನ ರಟ್ಟೆ ವಿದ್ಯಾರ್ಥಿಗಳ ವಿವರ ಹಂಚಿಕೊಂಡು ಸುರುಕಾದ ಆನಂದಾಶ್ರಮ ಪ್ರೌಢಶಾಲೆ 8ನೇ ತರಗತಿ ಓದುಪುನ ಕುಮಾರಿ ರಕ್ಷಿತಾ ಬೇರೆ ಬದ್ಧ ಸಮಾರಂಭದ ಅಧ್ಯಕ್ಷ ರಾಜೇಶ್ ಉಜ್ಜಲ್ ಮೇರೆ ಕೊರಿಯರು ನನ್ನ ದುಂಬುಗಳ ಅಂದಿರದ ಹೆಚ್ಚಿನ ಅಂಕವನ್ನು ಪಡೆದು ದ್ವೇ ಚಾವಾಡಿಡು ನನಾತ್ ವಿದ್ಯಾ ಪ್ರೋತ್ಸಾಹವನ್ನು ಪಡೆಬಿನಂಚಿನ ಶಕ್ತಿನ ಶ್ರೀಕೃಷ್ಣ ಪರಮಾತ್ಮ ಕೊರಡೊಂದಿಗೆ ನಂದಲ್ಲ ರಟ್ಟನೆ ಸ್ಥಾನಡು ಮಾಸ್ಟರ್ ಪಣವನ್ನು ನವನೀಶ್ ಶೆಟ್ಟಿ ಕದೆ ಮೇರೆ ಪಟ್ಟೋಡು ಒಂದು ಯಾನು ಕೇನಂದುಲ್ಲ ಚೇತನ್ ಲಂಚನೆ ಇತ್ಯದ ಕಾಲುಡು ನಮ್ಮ ಜನರೇಷನ್ ಮುಂದುವರಿದೆನೆಂದು ಆ ಇಂಗ್ಲಿಷ್ ಶಬ್ದೋಡು ಪಂಡರ್ನ ತಂಡಲ ಖಂಡಿತವಾಗ್ಲ ಏತ ನಮ್ಮ ಮುಂದುವರಿದಂದು ತಂಡಲ ನಮ್ಮ ಮಣ್ಣದ ಆ ಪರಿಮಳಗೂ ನಮ್ಮ ತುಂಬುನಂಚಿತ್ತಿನ ಆ ಪುಣ್ಯ ಭೂಮಿಗೆ ನಮ್ಮನ ದಿನನಿತ್ಯ ರಕ್ಷಣೆ ಮಲ್ಪುನಂಚಿತ್ತಿನ ಆ ಪ್ರಕೃತಿ ಅಪ್ಪೆಗೆ ನಮ್ಮ ತರೆತಗ್ಗ ಎಂದು ತಂಡ ಪ್ರಕೃತಿ ಅಪ್ಪೆ ನಿಜವಾದ್ಲ ನಮ್ಮನ ರಕ್ಷಣೆ ಮಲ್ಪುಯರು ಒಂಜಾತ್ ದುನ್ನ ತಡೆಯವರ ತೀರಂದೆ ಪ್ರಕೃತಿ ಅಪ್ಪೆ ನಮನ ಕಣ್ಣು ಮರತ್ತದು ತೂಪುಂಡು ಎನ್ನೋಲಿ ನಮ್ಮ ದಾಯ್ಬನ್ನಾಗ ಮುರಣಿ ಹಿಡ್ದುಂಚಿ ಸಾಧಾರಣ 1-2 ತಿಂಗಳು ಅಪ್ಪು ನಂಚಿತ್ತಿನ ರೌದ್ರವತಾರ ಪ್ರಕೃತಿ ಮಾತೇನ ನಮ್ಮ ನಿಜವಾದ್ಲ ಪ್ರಕೃತಿ ಮಾತೇನ ಆರಾಧನೆ ಮಲ್ಪುಗ ನಮ್ಮನ್ನು ತುಂಬಿ ನಂಚಿತ್ತಿನ ಪುಣ್ಯ ಭೂಮಿನ ನಮ್ಮ ಅವೇನು ಪುಡಾಡದು ನಂಕ ನಡಪರೆಗೆ ಬದಿಕರೆಗೆ ಸಾದಿ ಮಲ್ತು ಗೊತ್ತಿನಂಚಿದಿನ ಆ ಪುಣ್ಯ ಭೂಮಿನ ನೆನೆಪುನು ಒರ್ತೋನುಗ ಅಪ್ಪೆ ಭಾಷೆನು ಒರಿಪುಗ ನಮ್ಮ ಮನ್ನದ ಸಂಸ್ಕಾರ ಉಂಡ ಅವೇನು ಒರ್ತೊಂದು ಬರ್ಕ ಐತ ಒಟ್ಟುಗು ನಮ್ಮ ಜೋಕ್ಲಿಗೆ ಆ ಸಂಸ್ಕಾರನು ಕೊರ್ಕ
ಇಂಚಿತ್ತಿನ ಮತ್ತರ್ಮೆಡ್ ಪಂಡಿನಂಚಿತ್ತಿನ ಪಾತೆರುಣುಕೇಂದು ನಮ್ಮ ಜೋಕುಲೇನು ನನಾತ್ ಪೊರ್ಲೆ ಕಂಟದ ಸಾದಿಡು ಕುನಪು ನಂಚಿತ್ತಿನ ವ್ಯವಸ್ಥೆ ಮಲ್ಪುಗ ದಯಬಂಡ ನಮ್ಮ ದುಂಬುದ ನಮನ ತಾಂಕದಿನಂಚಿತ್ತಿನ ಪಿರಿಯರು ನಂಗೆ ಒಂದು ಆತು ಪೊರ್ಲೆ ಕಂಟದ ನಮ್ಮ ಭಾಷೆನವಡು ಅಥವಾ ನಮ್ಮ ಸಂಸ್ಕಾರವಡು ನಮ್ಮ ಸಂಸ್ಕೃತಿನವಡು ಒರಿಪು ನಂಚಿತ್ತಿನ ಕೆಲಸ ಕಾರ್ಯ ಮಲ್ತು ಕೊರ್ನೇದು ಆತ್ರ ನಮ್ಮ ಬಹುಶಃ ಆ ವ್ಯವಸ್ಥೆ ಇತ್ತೆ ನಡ್ತೊಂದು ಬಂದಿಲ್ಲ ಅಂಚನೆ ನಮ್ಮ ಜೋಕ್ಲೆಗೆ ಆ ಸಾದಿನ ನಮ್ಮ ಮಲ್ತು ಕೊರ್ಕ ಪಂದು ಪನೊಂದು ಮುದ್ದು ಕೃಷ್ಣ 2018 ಬರ್ಪು ನಂಚಿತಿನ ಕೃಷ್ಣ ಜನ್ಮಾಷ್ಟಮಿದ ಪ್ರಯುಕ್ತ ಮಲ್ತಿ ನಂಚಿತಿನ ಈ ಪೊರ್ಲೆ ಕಂಠದ ಕಾರ್ಯಕ್ರಮ ಜೋಕುಲೆಗೆ ಆ ವೇದಿಕೆ ತೀರ್ಥ ಕುಲ್ದಿನಂಚಿತಿನ ಪೊರ್ಲ ಕಂಠದ ಆ ಅಂಗನೋಡು ತೂನಗ ತೋಜುಂಡು ಕೃಷ್ಣರಾಧ ವೇಷದ ಜೋಕುಲು ಎತೋ ತೋಜೊಂದುಲ್ಲೇರು ಅಕುಲು ಅಕಲ್ನಾತಿಗೆ ಪಾತೆರೊಂದಿಪ್ಪೇರು ದಾಯಿ ಬನ್ನಗ ಕೃಷ್ಣ ವೇಷ ಯಾನ್ ಪಾರ್ದಿನ ತಂಡ ಆ ದುಂಬುದ ಬಾಲಲೀಲೆ ಮಲ್ದಿನಂಚಿತಿನ ಕೃಷ್ಣೆ ವಾರೀತಿಡು ಉಪ್ಪೇರು ಪಂದಿ ಎನ್ನೊಂದು ಅಕುಲ್ಲ ಅವೇ ತುಂಟಾಟ ಮಲ್ತೊಂದಿಪ್ಪು ನಾವು ಬಾರಿ ಖುಷಿ ಖಂಡಿತವಾಗಲ್ಲ ಆ ಶ್ರೀಕೃಷ್ಣ ಪರಮಾತ್ಮನ ಅನುಗ್ರಹ ನಮ್ಮ ಮಿತ್ತು ಪಡು ಅಂಚೆನೆ ಶಬರಿ ಫ್ರೆಂಡ್ಸ್ದಕುಲು ಒಂದು ಎಡ್ಡೆ ಭಾರಿ ಮಲ್ಲ ಎಡ್ಡೆ ಕೆಲಸ ಮಲ್ತಿಯರ್ ಬಂಡ ನಿಜವಾಗ್ಲ ನಮ್ಮ ಭಾರತದ ಸೈನಿಕರೇ ಪ್ರವೀಣ್ ಅನ್ನಾಗೆ ಮುಲ್ಪ ಮಾನಾದಿಗೆ ಮಲ್ತಿ ನಾವು ನಮ್ಮ ಏರೆಗೆ ಮಾನಾದಿಗೆ ಮಲ್ಪಡೊಂದು ಆಲೋಚನೆ ಮಲ್ತದು ಯೋಚನೆ ಮಲ್ತದು ಆ ಮಾನಾದಿಗೆನ ಶಬರಿ ಫ್ರೆಂಡ್ಸ್ದಕುಲು ಮಲ್ದೇರು ನಿಜವಾದ್ಲ ಅರೆಗೆ ನಮ್ಮ ಮಾತಿರ್ಲ ಒಟ್ಟಾದ ತರೆತಗ್ಗವನಂಚಿತಿನ ಸಂಗತಿ ದಯಬನ್ನಗ ನಮ್ಮನ್ನು ಕಾಪಾರೇಗೆ ನಮ್ಮ ಸುತ್ತಮುತ್ತೋಡು 24 ಗಂಟೆಲ ಕನ್ನಡ ನಿದ್ರೆ ಇಜ್ಜ ಅಂದೆ ಅಕಲ್ನ ಇಲ್ಲದ ಯೋಚನೆ ಇಜ್ಜ ಅಂದೆ ಖಾಲಿ ಭಾರತ ದೇಶದ ಇತ್ತಿನ ಉಲೈತಿನ ಒವೇ ಧರ್ಮದಾಗಲು ಆದಿಪಡು ಒವೇ ಜಾತಿದಾಗಲು ಆದಿಪಡು ಒವೇ ಕುಟುಂಬ ಆದಿಪಡು ಅಗಡು ಪೊರ್ಲ ಕಂಡಡು ಬದುಕೊಡು ಭಾರತ ಪನ್ಪುನವು ಭಾರತದ ಅಪ್ಪೆ ಐಟಿತ್ತಿನ ಮಾತ ಮೆಗ್ಗೆ ಬಲೆಯಲು ಜೋಕುಲು ಬಾಲೆಲು ಪೂರ ಎಂಕಲ್ ಒಂಜಿ ಕುಟುಂಬ ಪಂದು ವಸುದೈವ ಕುಟುಂಬಿಕಂ ಪನ್ಲೆಕ ಎಂಕಲ್ ನಾವು ಪಂದು ಎನ್ನದು ಆ ಗಡಿ ಕಾಪು ನಂಚಿನ ಕೆಲಸ ಕಾರ್ಯ ಮಲ್ಪು ನಂಚಿನ ಸೈನಿಕರೇನು ಓಲು ಇತ್ತೊಂಡಲ ಖಂಡಿತವಾದ್ಲ ಗುರುತಿಸವನವು ನಮ್ಮ ಧರ್ಮ ಅಂದು ಪನೊಂದು ದುಂಬುದ ದಿನೊಟ್ಟು ಶಬರಿ ಫ್ರೆಂಡ್ಸ್ ನನಾತ್ ಸಾಮಾಜಿಕವಾಯಿನ ಕೆಲಸ ಕಾರ್ಯ ಮಲ್ಪಡು ಆ ಮುಖೇನ ಸಮಾಜದ ಬೇತೆ ಬೇತೆ ವರ್ಗೋಗು ಎಂಜಿನಾನ್ಲ ಕಷ್ಟ ಬರ್ಪುನತಿನ ಸಂದರ್ಭಡು ಅಕುಲು ಒಂಜಾತ್ ಸಹಾಯಸ್ತ ನೀಡು ನಾವು ಖಂಡಿತವಾದ್ಲ ಎಡ್ಡೆ ಸಂಗತಿಯಿಂದ ಪನೊಂದು ನಮ್ಮ ಧರ್ಮದ ರಕ್ಷಣೆಗೋಸ್ಕರ ಅಂಚನೆ ರಾಷ್ಟ್ರ ಪ್ರೇಮನು ಒರಿಪುನಗೋಸ್ಕರ ನಮ್ಮ ತುಮ್ಮಿನಂಚಿನ ಭೂಮಿದ ಆ ಪೊರ್ಲೆಕಂಠದ ಮಣ್ಣನ್ನು ಪುಡಡೊಂದು ಪ್ರಕೃತಿ ಮಾತೆಗೆ ತರೆತಗ್ಗವೊಂದು ನನ್ನ ದುಂಬುಗಳ ನಮ್ಮ ಕೆಲಸ ಕಾರ್ಯವನ್ನು ಸಂಸ್ಕಾರಯುತವಾದ ಸಂಸ್ಕೃತಿ ಭರಿತವಾದ ಮಲ್ಪುಗಂದು ನಮ್ಮ ಎಲ್ಲೆಲ್ಲಿ ಜೋಕ್ಲಿಗೆ ಶ್ರೀಕೃಷ್ಣನ ವೇಷ ಪಾಡ್ದು ನಮ್ಮ ಮುಲ್ಪ ಆಕಲೆ ಸ್ಪರ್ಧೆಗೆ ಉಂತಾವ ಆಂಡ್ ಅಲ್ಪ ನಮ್ಮ ದಾದ ತೂವೊಂದುಲ್ಲ ಅಂದ್ಕಂಡ ಶ್ರೀಕೃಷ್ಣ ಪರಮಾತ್ಮನು ಆ ಜೋಕುಲ್ಲೇಡ ನಮ್ಮ ತೂವೊಂದುಲ್ಲ ಬೇಗಂದ್ಕಂಡ ಆ ಶ್ರೀಕೃಷ್ಣ ಪರಮಾತ್ಮ ಅಂಚೆ ಇತ್ತೀರಾ ಯಾರು ಕೋಡೆ ನಮ್ಮ ಕಲ್ಕುರ ಪ್ರತಿಷ್ಠಾನದ ನವನಿತನ್ನಿ ಕೋಡೆ ಇಜ್ಜಾಂಡು ನಿಜವಾದ ಆರು ಪೊಡಾಯಿನ ಮಾತ ಕಾರ್ಯಕ್ರಮ ಕಲ್ಕುರ ಇರಲ ಅಂಚನೆ ಅಕ್ಕಲ್ ಮಾತ ಆಯ್ತಾ ಮುಖ್ಯಸ್ಥರು ಅಂಡ ಯಾನು ಕೋಡೆ ಅಲ್ಪ ಪೋದು ಎಂಕ ಆಯ್ನ ಮನಸ್ಸದ ಖುಷಿನು ಯಾನು ಈ ಪೊರ್ತುಗಳ ಪನ್ಪದ ಪಂಡ ನಮ್ಮ ಜೋಕ್ಲೇನು ಆ ಶ್ರೀಕೃಷ್ಣನ ವೇಷ ಪಾಡ್ದು ನಮ್ಮ ಸ್ಪರ್ಧೆಗೆ ಉಂತಾವ ಅಪ್ಪ ನಮ್ಮ ಸುರೂಟು ಮಲ್ಪೋಡಾಯಿ ನೆಂಚಿನ ಅಂದಕೇಂಡ ಎಲ್ಲೆ ಕೃಷ್ಣೇಂದ ಆಡ ಮಲ್ಲೆ ಜಲ್ಲೆಲ್ಲ ಬಾಲೆ ಅವು ಎಂಚಿನ ಮಲ್ತನೆಲ್ಲ ಪೊರ್ಲಿ ಆಡ ಕೆಲವು ಮಲ್ಲ ಕೃಷ್ಣನ ಪತೊಂಬತ್ತದು ಆ ಬಾಲೆಗೆ ಐತ ಆ ಕಾನ್ಸೆಪ್ಟ್ ಎಂಚಿನ ಐತ ಸನ್ನಿವೇಶ ಎಂಚಿನ ಆ ಅಭಿನಯ ಎಂಚಿನ ಅಂದು ಪಂಡಿತ ಕೊರ್ಪುಣೆ ಎನ್ನ ಬಾಲೆ ಏಸ ಬಾಡ್ತೀನಿ ಎನ್ನ ಬಾಲೆ ಕೃಷ್ಣ ಏಸ ಬಾಡ್ತೀನಿ ಅಂದಿ ಪಾತೇರಿ ಬಟ್ಟಿ ಮಾಡ್ಬಿಟ್ಟು ಎಲ್ಲ ಬಾಲೆ ಕೃಷ್ಣ ಏಸ ಬಾಡ್ದೆ ವಾ ಕೃಷ್ಣ ಎಂಚಿನ ಕೃಷ್ಣ ಎಂದು ಗೊತ್ತುಜ್ಜಿ ಆಯ್ಕೆ ದಾಯಗನ್ನು ಕೇಂಡ ಕೃಷ್ಣನ ಬಗ್ಗೆ ನವನೀಶ್ ಶೆಟ್ರು ಎದ್ದು ಪೊರ್ಲುಡು ಪಂಡೇರಿ ದಾಯಗನ್ನು ಕೇಂಡ ಯಾನು ರಂಗಭೂಮಿಡಿತ್ತನಲ್ಲ ಯಾನು ಯಕ್ಷರಂಗೋಡು ಬತ್ತಿನಾಯಿ ಪಂಡ ಯಕ್ಷರಂಗದಕ್ಕಲ್ನ ಯಕ್ಷಗಾನ ಕಲಾವಿದರ್ನ ಚಾಕ್ರಿ ಮಲ್ತು ಬತ್ತಿನಾಯಿ ಈ ಬಣ್ಣದ ಆ ಪವರ್ ಎಂಚಿನ ನಿಂಗೆ ಗೊತ್ತುಂಡು ಖಂಡಿತವಾದಲ್ಲ ಯಾನು ಬಣ್ಣದೆತ್ತಿನ ಕುಂಟು ಅರ್ಧ ದಿನ ಮಲಮಲ್ಲ ಯಕ್ಷಗಾನ ಕಲಾವಿದರ್ನ ಅಕ್ಲಿಗೆ ಬಾಜೆಲ ಅತ್ತನ್ನ ಬಚ್ಚಿರ ಬಜ್ಜೆಯ ಇಂಚ ಮಾತ ಕೊಡ್ದು ಅಕ್ಕಲ್ನ ಅಂಡದ ಕುಂಟುಂಡು ದೊಂಬು ಪಾಡ್ದು ಯಾನು ಅಕ್ಲಿನ ಕೆಲಸ ಮಲ್ತೀನಿ
ಅಂಚಾದಾದ ಆ ಬಣ್ಣದ ಬದುಕದಾದ ನಿಂಗೆ ಗೊತ್ತುಂಡು, ಆ ಬಣ್ಣದ ಪವರ್ ದಾದ ಅಂತ ಗೊತ್ತುಂಡು. ಆ ಬಣ್ಣದ ಪವರ್ ಹಿಡ್ದೆ ಯಾನಿನಿ ನಿಕ್ಲೆದ್ರು ಈತ್ ಮಲ್ಲ ಕಲಾವಿದೆ ಅದು ಉಂಟುದೆ ಅನ್ನು ಹಿಂಗೆ ಭಾರಿ ಖುಷಿ ಆಪುಂಡು. ಆ ಬಣ್ಣ ನಮ್ಮನ್ನು ಒಡಿಗಾಕೊಂಡದು ಎತ್ತಾ ಉಂಡು. ನಿಖಿಲ ಜೋಕುಲು ಕೃಷ್ಣ ವೇಷ ಪಾಡ್ದು ಬಣ್ಣ ಪಾಡ್ದು ಈ ಸ್ಪರ್ಧೆಗೆ ಉಂಟುದು ಪೆರೆಯಾವು ಆಂಡಾಕಲು ಐದು ಬೊಕ್ಕ ಏತು ಮಲ್ಲ ಕಲಾವಿದೆ ಆಗಿರಲ್ಲ ಸಾಧ್ಯತೆ ಉಂಡು. ಅವು ನಮ್ಮ ಕೈ ತಪ್ಪುನಿ ಕೈಕೆ ಯಾನು ಏಪಲ ಕೃಷ್ಣ ವೇಷ ಮಲ್ಪುನಕಲ್ಲ ಒಂಜಿ ಪನ್ಪೆಯಾನು ಪಾತ್ರದ ಅಭಿನಯ ಭಾವನೆ ಈ ಜೋಕ್ಲೆಗೆ ನಿಖಿಲ್ ಕಲ್ಪಾವುಜಾರ್ ನಿಜವಾದ ಎಂಜಿನ ಅಂದಕೆಂಡ ಎನ್ನ ಬಾಲೆ ಕೃಷ್ಣ ಹೆಸಬಾರ್ದು ಅವು ದಾದ ಎಂಚಿನ ಅಂದು ನಮ್ಮ ಐತ ಮಾಹಿತಿ ಶುರುವಾದ ತೆರಿದಿನಕಲ್ಲ ಮತಕ್ಕೇನೊಂದು ಈ ನೆತ್ತ ಭಾವನೆ ಇಂಚ ಈ ಸಂಭಾಷಣೆ ಇಂಚ ನೇರು ಮಾತ್ರ ತೆರೆಯೋ ನೋಡು ತೆರೆಯೊಂದು ಆ ಜೋಕ್ಲೇನು ಕಂತಾರ್ನ ಈ ಪ್ರೈಸ್ ಹತ್ತು ನೇರ್ದು ಮಿತ್ತದ ಬಹುಮಾನ ಎಲ್ಲ ನಿಖಲ್ ಪಡೆಯರ ಸಾಧ್ಯತೆ ಉಂಟು. ಜೋಕುಲು ಎಲ್ಲ ಬಾಲೆಗೆ ನಮ್ಮ ಬಹುಮಾನ ಕೊರ್ನಗ ಕೋಡೆ ಪ್ರದೀಪ್ ಕುಮಾರ್ ಕಲ್ಕುರ ಪಾತೆರ್ನ ಪನ್ಪೇರು ಆ ಬಾಲೆಗೆ ಪ್ರೈಸ್ ಕೊರ್ನಗ ತಂದಾಂಡ ಪೆಡ್ಡೆ ವಸ್ತು ಒಂಜಿ ನಮ್ಮ ಬಹುಮಾನ ಕೊರ್ಪ ಆ ಬಾಲೆ ಆಯ್ತ ಮುಟ್ಟೈತಿನ ತಿಂದ್ರೇನೆ ಒಯ್ಪುನಿ ಬೇಗನಿಗೆಂಡ ಬಾಲೆಗೆ ಓಲ ಗೊತ್ತು ಪುಚಿ ಬಾಲೆ ಗೊತ್ತುಪುನಿ ತಿಂಡ್ರದ ಮಾತ್ರ ಬಾಲೆಗೆ ಆ ಬಹುಮಾನ ಬರ್ಚಿ ಬಾಲೆ ಪಂಡ ದೇವಿ ಎಂತಿನ ಅಂದಕೇಂಡ ಯಾನು ದಾಯ ಈ ಬಣ್ಣದ ಬದುಕದ ಬಗ್ಗೆ ಪಾತಿರುವೆಂದು ಪಂಡ ಯಾನು ಫಸ್ಟ್ಗೆ ಬಣ್ಣ ಪಾಡಿ ಬೊಕ್ಕ ಎಂಕೈತ ಬಣ್ಣದ ಪವರ್ ದಾದ ಅಂದು ಗೊತ್ತುಂಡು. ಇತ್ತೆಗಲ ಎಂಕ್ಲಿರ್ದಲ ಯಕ್ಷಗಾನ ಕಲಾವಿದರು ನಕಲು ಬಣ್ಣ ಮುಟ್ಟು ನೇರ್ದುಂಬು ಒಂಜಿ ನಮ್ಮ ತೂಪುನಂಚಿನ ಕನ್ನಡಿಗೆ ಕೈ ಮುಗಿಪೇರಿ ಬಣ್ಣನ ಕೈಟ್ ಪತ್ತದು ಕೈ ಮುಗಿಪೇರಿ ಆ ಬಣ್ಣದ ಪವರ್ ಆಕಲೆ ಓಡೆ ಮುಟ್ಟಕೆಂಡ ಆಕಲು ವೇದಿಕೆ ಬಣ್ಣಗ ಆ ಬಣ್ಣದ ಪವರ್ಡೇ ಆಕಲು ನಲಿಪು ನಿಂದು ಪಂಡಲ್ಲ ಕಮ್ಮಿ ಆವಂದು ಎಂಕಲ್ಲ ವೇದಿಕೆ ಬರ್ಪ ಎಂಕಲ್ ಬಣ್ಣ ಪಾಡು ಎಂಕಲ್ ರಾಯಕಂದ ಎಂಕ್ಲಿಗೆ ಬಣ್ಣ ಆತ್ತು ಬೋರ್ಡ್ ಒಂದಿಜ್ಜಿ ಯಕ್ಷಗಾನದ ಬಣ್ಣ ಐಕ್ ಬೋರ್ಡ್ ಆ ವೇಷ ಇಂಚ ಬೋರ್ಡು ಐನು ಮಾತ್ರ ಆಕಲು ತೆರೆಯೊಂದು ಯಕ್ಷಗಾನಡು ಮಾತ್ರ ಈ ಬಣ್ಣದ ತೆರೆಯೊಂಡ್ರಪ್ಪುನಿ ನಾಟಕದ ವಾ ಕಲಾವಿದೆರ್ಲ ಬಣ್ಣದ ಬಗ್ಗೆ ಹೆಚ್ಚು ತೆರೆಯೋನ್ವೇರು ಏರೆಂದು ಕೇಂಡ ಲೇಡಿ ಪಾತ್ರ ಏರು ಮಲ್ಪೇರಿ ಶ್ರೀ ಪಾತ್ರ ಏರು ಮಲ್ಪೇರಿ ಅಕ್ಕಲು ಮಾತ್ರ ಆ ಬಣ್ಣದ ಬಗ್ಗೆ ತೆರುವನ್ವೇರಿ ಬೊಕ್ಕ ಜೆಂಟ್ಸ್ ಮಲ್ಪನಕ್ಲೆ ಅಕ್ಲಾಕ್ಲೆ ಒಂಚೂರು ಚೂರು ಓಡಿ ಯಾವ ಶಬರಿ ಫ್ರೆಂಡ್ಸ್ ತಕ್ಲು ತೆಂಕಿ ವೇದಿಕೆಯಲ್ಲಿ ಎತ್ತದು ಶಬರಿ ಫ್ರೆಂಡ್ಸ್ ತಕ್ಲು ಎತ್ತೋ ದಿನೋಡು ತೆಂಚಿ ಈ ಕಾರ್ಯಕ್ರಮ ಓಡಾದು ಭಾರಿ ಭಂಗ ಬರೊಂದುಲ್ಲೇರಿ ಮೇನ್ ಯಾನು ಮುರಾಣಿ ಯಾನು ಬೇತೆ ಕಾರ್ಯಕ್ರಮ ಮಾಡೋರು ಬತ್ತಿನ ಪಗನೆ ಯಾನ್ ತೂತೆ ಐನ್ ತೂರಾಗ ಎನ್ನುಂಡು ನಮ್ಮೊಂಜಿ ಕಾರ್ಯಕ್ರಮ ಮಲ್ಪುವ ಆಯ್ತ ಬೆರಿಯೆ ಎಂಕಲ್ ಆನಿದ ದಿನ ಬತ್ತುವ ವೇದಿಕೆ ಪಾತಿರುವ ಎಂಕಲ್ ಪೋಪ ಅಂಡ್ ಆಯ್ತ ಪಿರೌಡು ನಮ್ಮ ಶಬರಿ ಫ್ರೆಂಡ್ಸ್ ಎಷ್ಟೋ ಜನ ಬೆಂತಿನಕ್ಲು ಉಲ್ಲೇರಿ ಅಕ್ಲೆಗೆ ಯಾನು ಉಡಲ್ ದಿಂಗಿನ ಸೊಲುಮೆಲನ್ ಸಂದ ಒಂದುಲ್ಲೆ ಅಂಚನೆ ಈ ಶಬರಿ ಫ್ರೆಂಡ್ಸ್ದ ಮುತ್ತು ಕೃಷ್ಣ ಸ್ಪರ್ಧೆ ಪ್ರತಿ ವರ್ಷಲ ಭಾರಿ ಪೊರ್ಲುಡು ನಡಪಡು ಪಡೆದು ಯಾನ್ ದೇವಡ ನಟ್ಟೊಂದು ಇನ್ನಿತ್ತ ಈ ನಮ್ಮ ಪ್ರಕೃತ ಸಮಾಜಡು ನಮ್ಮ ಈ ಕೃಷ್ಣನ ವೇಷ ಪಾಡೊಂದಿಲ್ಲ ಜೋಕುಲೆಗೆ ಕೃಷ್ಣನ ಬಗ್ಗೆ ಕೃಷ್ಣನ ವೇಷ ಮುದ್ದು ಕೃಷ್ಣ ವೇಷ ಮಾತ ಪಾಡೊಂದಿತ್ತಂದಲ್ಲ ನಮ್ಮ ಧಾರ್ಮಿಕ ನಂಬಿಕೆಲು ನಮ್ಮ ಧಾರ್ಮಿಕ ವಿಚಾರಲು ಇನ್ನು ಒಂಚಿ ಪೋಪಣಂದು ನಮ್ಮ ತೊಂಡ ಅವೇನು ನಮ್ಮ ಬಾರಿ ಒಂಜಿ ದುಕ್ಕೋಡು ಪನ್ನಡ ಆಪಡು ದಾದ ಪಂಡ ನಮ್ಮ ಪೂರ ಎಲ್ಲಿ ಒಪ್ಪನಾಗ ನಮ್ಮ ಇಲ್ಲಡ್ದು ನಮ್ಮನ್ನು ಪೂರ ನೆಡ್ದು ಕಡಪಡೋದಿತ್ತೇರಿ ಅವಳು ಮೊಸರೆ ಕೊಡುಗೆಗೆ ಬೋಲೆ ಮೂಲು ಗಣಪತಿ ಉಂಡು ಅಡಗು ಬೋಲೆ ಆಂಡ ಇನಿ ನಮ್ಮ ಸಮಾಜ ಒಡಗೆ ಬೈದಿನ ಪಂಡ ನಮ್ಮ ಜೋಕುಲೇನು ಇಂಚಿನ ಒಂದು ಎಡ್ಡೆಡ್ಡ ಧಾರ್ಮಿಕ ಕಾರ್ಯಕ್ರಮಗಳು ಕಡಪುಡ್ರೆ ನಮ್ಮ ಇತ್ತದ ಅಪ್ಪಮ್ಮೆ ಪಿರತ್ತು ಒಂದುಲ್ಲೆ ದಾಯಪಂಡ ಅಕಲೆಗೆ ಆ ಒಂದು ಧಾರ್ಮಿಕ ವಿಚಾರದ ಬಗ್ಗೆ ಧಾರ್ಮಿಕ ನಂಬಿಕೆದ ಬಗ್ಗೆ ನಮ್ಮ ಹಿರಿಯರು ಕೊಡ್ತೀನಂಚಿನ ಒಂಜಿ ಎಡ್ಡೆ ಒಂಜಿ ವಿಷಯ ಹೋಗೊಂಡ ಅವೇನಿ ನಮ್ಮ ಜೋಕುಲೆಗೆ ತಿಕ್ಕೊಂದಿಚ್ಚಿ 2 ದಿನದ ತುಂಬ ಒಂಜಿ ವಾಟ್ಸಪ್ ಒಂಜಿ ಬತ್ತಿನಂಚಿನ ಏರೋ ಒಂಜಿ ಸ್ವಾಮೀಜಿಲು ಪನ್ನಂಚಿನ ಪಾತ್ರ ಭಾರಿ ಒಂಜಿ ಎಡ್ಡೆ ಪಾತ್ರ ಪಂದಿತ್ತೇನೆ ಇನಿ ನಮ್ಮ ಜೋಕುಲು ಓಲ್ ತತ್ತೊಂದುಲ್ಲ ಪಂದು ಆರು ಭಾರಿ ಎಡ್ಡ ರೀತಿಯ ಪಂಡೇರು ಸುರುಕಾದು ಇನಿ ನಮ್ಮ ಜೋಕುಲೆಗೆ ತಿಕ್ಕೊಡ ಇನ್ನ ಅಪ್ಪನ ಪ್ರೀತಿ ಇನಿ ನಮ್ಮ ಜೋಕುಲೆಗೆ ಅಪ್ಪನ ಪ್ರೀತಿ ತಿಕ್ಕೊಂದಿಜ್ಜಿ ದಾಯ ಪಂಡ ಇನ್ನದ ಸಮಾಜ ನಮ್ಮ ಎಲ್ಲೆಲ್ಲೇ ಸಮಾಜ ಒಂದುಂಡು ಎಲ್ಲೆಲ್ಲೇ ಸಂಸಾರ ಒಂದುಂಡು ಇನಿ ಕಂಡನ ಬಿಡಿದ 2 ಜನಲ ಬೆಂದ್ರ ಪೋನಾಗ ಆ ಬಾಲೆಗೆ ನಿಜವಾದ ಕೊರಡಾಯಿನಂಚಿನ ಒಂಜಿ ವಿದ್ಯೆ ಇಂಚಿನಂಡು ನಮ್ಮ ಧಾರ್ಮಿಕ ವಿಚಾರಲು ಇಂಚಿನಂಡು ನಮ್ಮ ದೇವರನ ಬಗ್ಗೆ ಐತ ವಿಚಾರಲು ಇಂಚಿನಂಡು
ಅವೇನು ಬಾಲೆಗೆ ಕೊರ್ರೆ ನಮ್ಮ ಅಪ್ಪೆಗೆ ಅವೊಂದಿಚ್ಚು ರಡ್ನೇದಾದ ನಮಕ್ ನಮ್ಮ ಜೋಕುಲೆಗೆ ಬೋಡಾಯಿನಂಚಿನ ಗುರು ದಿಕ್ಕೊಂದಿಚ್ಚು ದಾಯ ಪಂಡ ಇನಿ ಹಿರಿಯ ದುಂಬು ತಕ್ಕಲು ಹಿರಿಯ ತಕ್ಕಲು ಬಂತೀರಿ ದುಂಬು ದಾಲ ಬೇಲೆಜ್ಜನ್ನ ಆಯೇ ಟೀಚರ್ ಆವೊಂದಿತ್ತೆಗೆ ದಾಯ ಪಂಡ ಆ ಒಂಜಿ ವೃತ್ತಿಗೆ ನಿಜವಾಯಿನ ಒಂಜಿ ಪ್ರಾಮುಖ್ಯತೆ ಇತ್ತುಂಡ್ರಿ ಆಂಡ ಇನಿ ಎಂಚ ಆತನ ಪಂಡ ಇನಿ ಆ ಒಂಜಿ ವೃತ್ತಿ ಆ ವೃದ್ಧಾಪಕ ಎಂಚಿನ ಮಲ್ತೊಂದುಲ್ಲ ಪಂಡ ಎನ್ನ ಒಂಜಿ ಕೆಲಸ ಏನು ಮಲ್ತೊಂದುಲ್ಲ ಪನ್ಪುನಂಚಿನ ಒಂಜಿ ಪಾವನಡು ಆಯೇ ಅವಳು ಜೋಕುಲಿಗೆ ಪಾಠ ಮಲ್ತೊಂದೆ ಒಳ್ಳೆ ಅತ್ತಂದೆ ಆ ಗುರು ಬಕ್ಕ ಶಿಷ್ಯರ ನಡುಟಿನಂಚಿನ ಒಂಜಿ ಬಾಂಧವ್ಯ ಇನ್ನಿದ ದಿನಡು ಕಮ್ಮಿ ಆವೊಂದುಂಡು ಅಂಚಾದ ಮೂಜಿನತೆ ಎಂಚಿನ ಪಣಂದುಲ್ಲರ ಪಂಡ ನಮ್ಮ ಇನಿ ಜೋಕುಲೆಗೆ ಒಂಜಿ ಮಾಡೆಲ್ ಒಂಜಿ ಮಾದರಿ ಏರಾವಡು ತುಂಬ ಎಲ್ಲೆ ಪುನಗ ನಮಕ್ಕೇನು ನಿತ್ಯರು ಈ ಏರ್ಲೆಕ್ಕ ಅವಡು ಏರ್ಲೆಕ್ಕ ಅವಡು ಪಂಡ ಏರಾ ಒಂಜಿ ಸ್ವತಂತ್ರ ಸೇನಾನಿಯ ಅತ್ತು ಏರಾ ಒಂಜಿ ದೇವೇರ ದಾದನ ಒಂಜಿ ಎಡ್ಡೆ ವ್ಯಕ್ತಿನಿ ನಮ್ಮ ಜೋಕುಲೆಗೆ ನಮ್ಮ ಪನೊಂದಿತ್ತ ಆಂಡ ಇನಿ ವಿರಾಟ್ ಕೊಹ್ಲಿ ಸಚಿನ್ ತೆಂಡೂಲ್ಕರ್ ಅಜ್ಜಂಡ ಏರಾ ಒಂಜಿ ಪಿಕ್ಚರ್ದ ಆ್ಯಕ್ಟರ್ ನಕಲು ನಮ್ಮ ಜೋಕುಲು ಅನುಕರಣೆ ಮಲ್ಪುವ ನೆಕ್ ಮೂಲ ಕಾರಣ ದಾದ ಪಂಡ ನಮ್ಮ ಜೋಕುಲೆಗೆ ಇನ್ನು ತಿಕ್ಕುನಂಚಿನ ಇಲ್ಲದ ತಿಕ್ಕುನಂಚಿನ ಒಂಜಿ ಮುಖ್ಯವಾಯಿನಂಚಿನ ಧಾರ್ಮಿಕವಾದ ಎಜುಕೇಷನ್ ಎಂಚಿನುಂಡು ಅವೆಡ್ದು ನಮ್ಮ ದೂರ ಒಂದಿಲ್ಲ ಅಂಚಾದ್ರ ಮೂಲತ್ತಿನ ಅಪ್ಪೆಲ್ಲಡ ಎನ್ನ ನನೊಂದ್ಸರಿ ಕಲಕಲದ ವಿನಂತಿ ಎಂಚಿನ ಪಂಡ ನಮ್ಮ ಜೋಕುಲೆಗೆ ನಮ್ಮ ಧಾರ್ಮಿಕತೆ ಬಗ್ಗೆ ನಮ್ಮ ಪರ್ಬೊಲ್ನ ಬಗ್ಗೆ ನಮ್ಮ ಸಂಸ್ಕೃತಿಯ ಬಗ್ಗೆ ಆಯ್ನಾತ್ ತೆರಿವನ್ನು ನಿಗಳು ಇಲ್ಲಡ ಕೊರ್ಲೆ ಅಂಚಂದ ಅಂಡ ಜೋಕುಲು ಪಿದಯಾದ ಮಲ್ಲ ಬನ್ನಗ ಅಕಲು ಖಾಲಿ ಪುಸ್ತಕದ ಒಂಜಿ ಬದನೆಕಾಯ ಒಂದೇ ಸಮಾಜದ ಒಂಜಿ ಮನುಷ್ಯರಾಪನಂಚಿನ ಒಂಜಿ ವ್ಯಕ್ತಿತ್ವ ನಮ್ಮ ಬೆಳೆಸರ ಸಾಧ್ಯ ಉಂಡು ಅಂಚಾತ್ರ ದುಂಬುಗು ಎನ್ನ ಒಂಜಿ ವಿನಂತಿ ಎಂಚಿನ ಪಂಡ ನನ್ನ ದುಂಬುಗು ಜೋಪೆಗಳ ಏಪಾಲ ನಿಕ್ಲೆಗೆ ಒಂಜಿ ಮಾಡೆಲ್ ಬೋಡುಂದಂಡ ಪ್ರವೀಣನ ತೊಜಪಾಲೆ ಭಾರತದ ಒಂದು ಸೇನಾನಿಯಾದ ಭಾರತ ದೇಶನ ರಕ್ಷಣೆ ಮಲ್ಪುನಂಚಿನ ಒಂಜಿ ವ್ಯಕ್ತಿಯಾದ ರೂಪು ಮಲ್ಪಲೆ ಪಂಡದ ಪಂಡ ಇನ್ನಿ ನಡಪುನಂಚಿತ್ತಿನ ವಿಚಾರೋಡು ಒಂಜಿ ನಿಖಿಲ್ನ ದುಂಬುದು ಒಂದಿಲ್ಲ ನಮನ ಭಾರತ ದೇಶಡು ನಿಖಿಲ್ ಮಾತಾಡ್ಲತ್ತು ಒಂದಿಲ್ಲ ಮಲ್ಲ ಶಕ್ತಿ ಒಂದು ಕೆಂಡ ಯುವ ಶಕ್ತಿ ಮ್ಯಾನ್ ಪವರ್ ಮಲ್ಲ ಶಕ್ತಿ ಬಂಡ ಜವನೇರು ಖಂಡಿತವಾದ ಜವನೇರ್ನೆದುರು ನಮ್ಮ ಭಾರತ ಎದುರು ಬೆಟ್ಟಿಗೆ ಬತ್ತಿಂದ ಅತನ ಯುದ್ಧಕ್ಕೆ ಬತ್ತಿಂದ ಪ್ರವೀಣ್ ಕುಮಾರ್ ರಂಜಿತ್ನ ಸಾವಿರಾರು ಲಕ್ಷಾಂತರ ಯೋಧರು ಜೀವದ ಹಂಗು ಬುಡ್ದು ಮಂತದಾಂಡಲ ತನ್ನ ಪ್ರಾಣಗೊಂಡಲ ದೇಶನ ವರಿಪವನಂಚಿತ್ತಿನ ಜವನೇರು ನಮ್ಮ ಭಾರತೋಡು ಹುಟ್ಟುದೇರು ಅಂಡ ನಿಕುಲು ಮಾತಿರಲ ಆಲೋಚನೆ ಮಲ್ಪೋಡು ಇಂಚ ಎದುರುಡು ಸೀದಾ ಪೋಂಡ ಆಪೂಜಿ ಬೇತೆ ರೀತಿಡು ಭಾರತ ದೇಶವನ್ನು ನಮ್ಮ ಬಗ್ಗ ಓಡು ಪಂಡದು ಬೇತೆ ರೀತಿಡು ಪಾಡೊಂದುಲ್ಲೇರು ಆಯ್ತಾ ಒಂಜಿ ಎಗ್ಗೆಲೆ ಇನಿ ಡ್ರಗ್ಸ್ದ ರೂಪೋಡು ಬೈದಿನ ಬಂದುಲೆ ಇನಿ ಯಾನ್ ದಾಯಪನಂದುಲ್ಲ ಬನ್ನಗ ಈತು ಪೊರ್ಲ ಕಂಟದ ಜವನೇರ್ನ ಈ ಒಂಜಿ ಕೂಟೋಡು ನಮ್ಮ ಯುವ ಜನತೆಯನ್ನು ನಶಿಸಿತು ಯುವ ಜನತೆಯನ್ನು ಮಾರ್ಗ ತಪ್ಪಾದು ಇಡೀ ನಮ್ಮ ತುಳುನಾಡುಗಳ ಮಲ್ಲ ಒಂಜಿ ಕೊರತೆಯನ್ನು ವಕೀಲರಾದ ಪನೊಂದುಲ್ಲ ದಾದ ತತ್ತದ ಬಣ್ಣದ ಅಂಡ ಇನಿ ನಮ್ಮ ಜನತೆ ಯುವ ಜನತೆ ಡ್ರಗ್ಸ್ದ ಬಗ್ಗೆ ಒಂಜಾತು ಪೋದು ಒಂಜಾತು ಹಾಲಾತನ ನಮ್ಮ ತೂವೊಂದುಲ್ಲ ಬಂದುಲ್ಲ ನೇನು ಎಡ್ಡೆಪ್ಪು ಎತ್ತುಂಡ ಹಾಲು ಎಂಚಿನ ಉಂಡ ಐನು ನಮ್ಮ ತೂದು ಐನು ಸರಿ ಮನ್ಪುನಂಚಿತ್ತಿನ ಕೆಲಸ ಮಲ್ಪೆರೆ ಖಂಡಿತ ಆಪುಂಡು ಇನಿ ಈ ವೇದಿಕೆಯಲ್ಲಿ ನೇನು ದಾಯ ಪ್ರಸ್ತಾಪ ಮಂತ ಬಣ್ಣಗ ಒಂಜಿ ಗ್ರಾಮಡು ಇಂಚಿತ್ತಿನ ಒಂಜಿ ಸಂಘಟನೆ ಇತ್ತಂಡ ಆ ಗ್ರಾಮಡು ಒರಿ ಡ್ರಗ್ಸ್ದ ವ್ಯಸನಿ ಆ ಒಂದು ಲೆಕ್ಕ ತೂಯರೆ ಸಾಧ್ಯ ಆಪುಂಡು ಅವು ಸಂಘಟನೆ ಹಿಡಿದು ಮಾತ್ರ ಅಂಚಿನ ಒಂಜಿ ಡ್ರಗ್ಸ್ ವಿಜ್ಜಂದಿನ ಒಂಜಿ ಗ್ರಾಮ ಅದು ಮಲ್ಪವನ ಅವಳು ಸಂಘಟನೆ ತುಂಬ ಬರ್ತದ ಮಲ್ತಂಡ ನಮ್ಮ ಭವ್ಯ ಭಾರತ ಕಟ್ಟೋಲಿ ಆ ಭಾರತದೊಟ್ಟಿಗೆ ನಮ್ಮ ಪರಿಪೂರ್ಣ ಜೀವನ ಮಲ್ಪೋಲಿ ಇನಿ ಪ್ರವೀಣ್ ಕುಮಾರ್ನ ನಮ್ಮ ಸನ್ಮಾನ ಮಲ್ತ ಮೇ ಇರ್ಮನೆ ಪೋಪುಂಡು ನಿಖಿಲಿಗೆ ಮಾತಿರೆಗಳ ಗೊತ್ತುಂಡು ಕಾರ್ಗಿಲ್ ಯುದ್ಧದ ಅನಗ ನಮ್ಮ ಕರಿನ ಪೋಜಾಯಿ ನಂಚಿತನ ವಾಜ ಪೇರು ಆ ಯುದ್ಧದ ಸಮಯದ ಪಾಕಿಸ್ತಾನದ ಸೈನಿಕರ ಆಕ್ರಮಣ ಮಂತಿನಂಚಿತನ ಪೊರ್ತುಡು ನಮ್ಮ ಸೈನಿಕರು ಬೊಕ್ಕ ಮಿತ್ತು ಪೋಡು ಆ ಪರ್ವತಕ್ಕೆ ಪೋದು ಆ ಯುದ್ಧ ಮನ್ಪುನಂಚಿತ್ತಿನ ಸಂದರ್ಭಡು ಆರು ಒಂಜಿ ಪಾತ್ರ ಪಂಡರು ಸೈನಿಕರು ಆಪ್ಕೆ ಪೀಚೆ ಸಾರೆ ಕರೋಡು ಆದ್ಮಿ ಹೇ ಜಾವೋ ಬಂದದು ಆ ಪಾತ್ರದೊಟ್ಟಿಗೆ ಇಡೀ ನಮ್ಮ ಸೈನಿಕರು ಹುರಿದಿಂಬಸದೆ ಅಕುಲು ತಿಗಲ ಕೊರಿಯರು ಸೈನಿಕರು ತಿಗಲ ಕೊರ್ನೆಟ್ ಇನಿ ನಮ ಉಲ್ಲ ಒಂಜಿ ವೇಳೆ ಅಕುಲು ಬೆರಿ ಕೊರ್ತು ನೆಂಡ ಬಂದುಲೆ ನಮ್ಮ
ಎಂಚಾತ ಒಂದು ಎನ್ನಿಯರ ಸಾಧ್ಯ ಅಂಚಿತ್ತಿನ ದೇಶ ಕಾಪುನ ಅಂಚಿತ್ತಿನ ಮಲ್ತಿಂಚಿತ್ತಿನ ಮೂಲಕ ನಮ್ಮ ಯುವ ಜನತೆಗೆ ಸಂದೇಶ ಕೊರ್ಪುನ ಒಟ್ಟಿಗೆ ಎಡ್ಡೆ ರೀತಿಯ ಕಾರ್ಯಕ್ರಮನ ಮೂಲ ನಿರೂಪಣೆ ಮಂತಿನ ಶಬರಿ ಫ್ರೆಂಡ್ಸ್ ಬಾರಿ ಪೊರ್ಲುದ ಈ ಕಾರ್ಯಕ್ರಮ ಪರಿಸರದ ಜೋಕ್ಲೆನ ಒಂದು ಪ್ರತಿಭೆನ ತೋಷ್ಪವನಂಚಿನ ವೇದಿಕೆನ ನಮಗಿನ ಶಬರಿ ಫ್ರೆಂಡ್ಸ್ ಮಕ್ಕಳು ಐಕ್ ಬೋರ್ಡದು ಮಕ್ಕಳಿಗೊಂಜಿ ಮಲ್ಲ ಅಭಿನಂದನೆ ಕೊರೋಡೆ ನಿಜವಾದ್ಲ ಅಂಚೆನೆ ನಮ್ಮ ಅಭಿನಂದನೆ ಕೊರೋಡು ನನ್ನ ದುಂಬುಗ್ಲ ಇಂಚೆನೆ ಒಂದು ಎಡ್ಡೆಡ್ಡೆ ಕಾರ್ಯಕ್ರಮನ ಎಂಕ್ಲೆಗ್ ಬೋಡಾದು ಅಕಲು ಕೊರಡು ಪಂಡ ಶ್ರೀಕೃಷ್ಣ ದೇವರ ಅಕ್ಲೆಗ್ ನನ್ನಲಾತು ಯೋಗ ಭಾಗ್ಯನ ಕೊರಡು ಪಂಡ ಮೇರೆಗೊಂಜಿ ಮಾನದಿಗ ಮಲ್ತೇರು ಅವೊಂಜಿ ಈ ಒಂಜಿ ವೇದಿಕೆಗ ನನ್ನಲಾತು ಮಸ್ತ್ ಮೆರಗು ಕೊರುಂಡು ಅಂಚೆನೆ ನನ್ನ ದುಂಬುಗ್ಲ ಒಂಜಿ ಇಂಚೆನೆ ಎಡ್ಡೆಡ್ಡೆ ಕಾರ್ಯಕ್ರಮ ಮಲ್ತದ ಎಂಗೊಂಜಿ ಈ ಒಂಜಿ ವೇದಿಕೆ ಅವಕಾಶ ಹುಡುಗರ ವಿಭಾಗ ಆಂಜೋಕುಲ ವಿಭಾಗಡಿ ಭಕ್ತಿಗೀತೆ 1 ಮತ್ತು 2 3ನೇ ತರಗತಿ ಹುಡುಗರ ವಿಭಾಗಡಿ ಮೋಕ್ಷ್ ಕೆ ಎನ್ ಫಸ್ಟ್ ಪ್ರೈಸ್ ಮೋಕ್ಷ್ ಕೆ ಎನ್ ಭಕ್ತಿಗೀತೆ 1 2 ಮತ್ತು 3ನೇ ತರಗತಿ ಹುಡುಗಿಯರ ವಿಭಾಗಡಿ ಫಸ್ಟ್ ಕವನ ಪಿ ಮಾಡೂರು ಫಸ್ಟ್ ಕವನ ಪಿ ಮಾಡೂರು ಅಂಜೆ ದ್ವಿತೀಯ ಶಾನ್ವಿ ಶೆಟ್ಟಿ ಕಾರ್ಮೆಲ್ ಸ್ಕೂಲ್ ದ್ವಿತೀಯ 4 5ನೇ ತರಗತಿ ಹುಡುಗರ ವಿಭಾಗಡಿ ಪ್ರಥಮ ಶಾಶ್ವತ್ ಸುವರ್ಣ ಶಾರದಾ ವಿದ್ಯಾನಿಕೇತನ ಜೋರಾಯಿನ ತಾಡಿದೊಟ್ಟಿಗೆ ಈ ಪುಟಾಣಿ ಜೋಕ್ಲಿಗೆ ಪ್ರೋತ್ಸಾಹ ಬರ್ಕೆ ಅಂದ್ರೆ ಅಂಜನೆ ದ್ವಿತೀಯ ಅಭಿಷೇಕ್ ಭಗವತಿ ಸ್ಕೂಲ್ 4 5ನೇ ತರಗತಿ ಹುಡುಗಿಯರ ವಿಭಾಗಡಿ ಪ್ರಥಮ ಶ್ರೇಯಾ ಶೆನೈ ರಮಾನಂದಾಶ್ರಮ ಶಾಲೆ ಶ್ರೇಯಾ ಶೆನೈ ಪ್ರಥಮ ದ್ವಿತೀಯ ದೀಪ್ತಿಕಾ ರಾಜ್ ರಮಾನಂದಾಶ್ರಮ ಸ್ಕೂಲ್ ದ್ವಿತೀಯ ದೀಪ್ತಿಕಾ ರಾಜ್ ಅಂಜನೆ ಸುಮಿತ್ ರಮಾನಂದಾಶ್ರಮ ಸ್ಕೂಲ್ ಕೊಲ್ಯ ದ್ವಿತೀಯ ಶಾಹೆಲ್ ಆಸಿಸಿ ಸ್ಕೂಲ್ ದ್ವಿತೀಯ ಶಾಹೆಲ್ ಧನ್ಯವಾದ ದ್ವಿತೀಯ ಶ್ರಾವ್ಯ ಎನ್ ಭಟ್ ವಿಶ್ವಮಂಗಲ ಸ್ಕೂಲ್ 5 ಭಕ್ತಿಗೀತೆ 6ನೇ ತರಗತಿ ವೈಷ್ಣವಿ ಎಂಸಿ ಕಾರ್ಮೆಲ್ ಸ್ಕೂಲ್ ದ್ವಿತೀಯ 2 ಭಕ್ತಿಗೀತೆ ಧನ್ಯವಾದಗಳು ಧೀರಜ್ ಗಟ್ ಮೇರೆ ದುಮ್ಮದ ಬಹುಮಾನನೆ ಲತಾ ಸೂರ ಸ್ಕೂಲ್ 8 ಮತ್ತು 10ನೇ ತರಗತಿ ಹುಡುಗಿಯರ ಬಗ್ಗೆ ದ್ವಿತೀಯ ರಚನಾ ಎಜೆ ಭಗವತಿ ಹೈಸ್ಕೂಲ್ ರಚನಾ ಎಜೆ ಭಗವತಿ ಹೈಸ್ಕೂಲ್ ರಜತ್ ಶೆನೈ ದ್ವಿತೀಯ ಪ್ರತಾಕ ಶೆಟ್ಟಿ ಕಾರ್ಮೆಲ್ ಅಂಜನೆ ಚಿತ್ರರಚನೆ ಮುದ್ದುಕೃಷ್ಣ ವಿಭಾಗಡಿ ಆದಿಬ 5ನೇ ತರಗತಿ ಹುಡುಗರ ವಿಭಾಗಡಿ ಪ್ರಥಮ ನವೀಶ್ ಭಗವತಿ ವಿಘ್ನೇಶ್ ಶಾರದಾ ನಿಕೇತನ
ಉಚ್ಚಿಲ ಜೋರಾಯನ ತಾಟಿ ಕೊರ್ಲಿ ಮಾತ ಜೋಗು ಆರ್ಯನ್ಗೆ ಪೂರ ಬಾರಿದರು ಮಾರ್ಗದ ಬರಿ ಕೇಳೋಣ ಬೀರಿ ಮುಟ್ಟ ಕೇಳೋಣ ಈ ಸಿಗಲ್ಲ ಆರ್ಯನ್ ಉಚ್ಚಿಲ ಬೇರೆ ಇಡೀ ಸದ್ದ 2018 ಮುದ್ದು ಕೃಷ್ಣ ಸ್ಪರ್ಧೆದ ವಿಜೇತರಾದಿರಿ ಮೇರೆಗೆ ಶುಭಾಶಯ ಎಲ್ಲ ಹಂಚಿನ ಧನ್ಯವಾದ ಕುರಿತು ಈ ದೇವರಿಗೆ ಆಯುರ್ವೇದಿಕ ಐಶ್ವರ್ಯ ಕುರಿತು ಕಾಪಾಡೋದು ಬಂದು ಕೇಳೊಂದು ಡೀರಿ ಮಾಡೂರು ಪರಿಸರಡ್ ನಿರಂತರವಾದ 15 ವರ್ಷ ಈ ಒಂಜಿ ಶಾಲೆದ ಮೈದಾನಡ್ ಈ ಒಂಜಿ ಕಾರ್ಯಕ್ರಮ ಮನ್ಪೊಡುಂದಾಂಡ ಶಬರಿ ಫ್ರೆಂಡ್ ಸರ್ಕಲ್ದ ಆ ಒಗ್ಗಟ್ಟದ ಆ ಪೊರ್ಲ ಕಂಠದ ಅವೇ ರೀತಿ ಗಟ್ಟಿಮುಟ್ಟಾಯಿನ ಜವನೇರ್ನ ಆ ಪಾತ್ರ ಅಂದ ಪನೇರ ಹೆಮ್ಮೆ ಪಡ್ತಾರೆ. ಈ ಒಂಜಿ ಕಾರ್ಯಕ್ರಮ ಮನ್ಪೊಡುಂದಾಂಡ ನಿರಂತರವಾದ 15 ವರ್ಷ ಈ ಕಾರ್ಯಕ್ರಮದ ಜೋಡಣೆದ ಮಿತ್ತೆ ಉಪ್ಪುನಂಚಿನ ಆ ಹಿರಿಯಕ್ಕಳ ಮಾರ್ಗದರ್ಶನ ಅವೇ ರೀತಿ 50 ಹೆಚ್ಚಿನಂಚಿನ ಸಂಖ್ಯೆಡು ಉಪ್ಪುನಂಚಿನ ಈ ಶಬರಿ ಫ್ರೆಂಡ್ ಸರ್ಕಲ್ದ ಸರ್ವ ಸದಸ್ಯರು ನನ್ನ ದುಂಬಗೆ 100 ವರ್ಷ ಮುಟ್ಟ ಈ ಒಂದು ಸಂಘ ಸಂಸ್ಥೆ ಬಾಳೋಡುಂದಾಂಡ ನನಾತ್ ಈ ಪುಟಾಣಿ ಜೋಕುಲು ಮಲ್ಲಾಪನ ಸಂದರ್ಭ ಈ ಸಂಘ ಸಂಸ್ಥೆಗೆ ಸೇರೋಡು. ಈ ಕೃಷ್ಣ ಜನ್ಮಾಷ್ಟಮಿದ ಈ ಒಂದು ಕಾರ್ಯಕ್ರಮನ ದುಂಬುದಿ ಒಂದು ಮನ್ಪುನಂಚಿನ ಮುಖ್ಯ ಅತ್ತು ಅವೇನು ಲಾಸ್ಟ್ ಮುಟ್ಟಲ ಒರಿಪಾವನಂಚಿನ ಭಾರಿ ವಿಶೇಷ ದಯಪಂಡದಾಂಡ ಆ ಒಂದು ದೇವೇರ್ನ ಶಕ್ತಿ ಗಣೇಶೋತ್ಸವ ಆಚರಣೆ ಆದಪ್ಪು ಅಂಚನೆ ಶ್ರೀಕೃಷ್ಣ ಜನ್ಮಾಷ್ಟಮಿದ ಆಚರಣೆ ಆದಪ್ಪು ಅವೇನು ಪ್ರಪ್ರಥಮವಾದ ಮನ್ಪೆರೆ ಭಾರಿ ಸುಲಭ ಅವೇನು ಕೊಡಿ ಮುಟ್ಟವ ನಡೆ ಮುಟ್ಟ ಮನ್ಪೊಡ್ದಂಡ ಭಾರಿ ಕಷ್ಟ ದಯಪಂಡ ನಿರಂತರವಾದ ಐತೊಟ್ಟಿಗೆ ಒಂಜಿ ಆ ಭಕ್ತಿಪೂರ್ವ ಆಚರಣೆ ಆ ಒಂಜಿ ಶಾಲಾ ಜೋಕ್ಲೇನು ಒಟ್ಟಿಗೆ ಸೇರೋ ಒಂದು ಆ ಮುದ್ದು ಕೃಷ್ಣ ಪುಟಾಣಿ ಕೃಷ್ಣ ಬಾಲಕೃಷ್ಣ ಪನ್ಪುನ ಪುದರ್ಡ್ ಆ ಶ್ರೀಕೃಷ್ಣ ದೇವೇರ್ನ ಆ ಭಕ್ತಿನ ಜನಕ್ಲೆಗೆ ಮುಟ್ಟಾವನಂಚಿನ ಕೆಲಸನ ಮನ್ಪೊಡುಂದಾಂಡ ಇಂಚಿನ ಸಂಘ ಸಂಸ್ಥೆಗಳು ದುಂಬು ಬತ್ತನ ಮಾತ್ರ ಸಾಧ್ಯ ಅಂದ ಪನೇರ ಭಾರಿ ಸಂತೋಷ ಪಡ್ತಾರೆ. ನವನೇಶ್ ಶೆಟ್ರು ಪಲ್ಲಕ ದಯಪಂಡದಾಂಡ ದೇವೇರ್ನ ಭಕ್ತಿ ಆ ರೀತಿ ಉಪ್ಪುಂಡು ಆ ಕೃಷ್ಣನ ಪುಟ್ಟು ಆ ರೀತಿ ಉಂಡು ಪೂರ ವಿವರಣೆ ಆದ ಪಂಡಿರ್ದೆ ನನಾತ್ ಪನ್ಪುನಂಚಿನ ಪೊಡ್ತುದು ಅತ್ತು ಅದಕ್ಕೋಸ್ಕರ ನಮ್ಮ ಜಯರಾಮ್ ಶೆಟ್ರು ಕೂಡ ಮಸ್ತ್ ಪಾತಿರಿ ರಾಮದಾಸರೇ ನಮ್ಮ ಜವನೇರನ್ನು ಉರುಪು ಕೊರುಪುನಂಚಿನ ಕಾರ್ಯಕ್ರಮ ಎಲ್ಲ ಕೊರಿಯರು ಅಂತ ಮಸ್ತ್ ಖುಷಿ ಆಡು ಈ ಕಾರ್ಯಕ್ರಮ ನನಾತ್ ದುಂಬಗ್ ಮಸ್ತ್ ಬುಳವಡುಂದಾಂಡ ನಮ್ಮ ಊರ್ದಕ್ಕಲ ಪಾತ್ರ ಭಾರಿ ಮುಖ್ಯ ಕಿರಿಯಕ್ಲು ಒಟ್ಟಿಗೆ ಸೇರೊಂದು ದಯಪಂಡ ಸಂಘ ಸಂಸ್ಥೆ ಪಂಡಿ ಬಕ್ಕ ಒಂದು ಜವಾಬ್ದಾರಿ ಉಂಡಿ ಇತ್ತಿ ಬಕ್ಕ ಅಧ್ಯಕ್ಷರಿಗೆ ಆದಪ್ಪು ಹತ್ತು ನನ್ನ ಐತ ಪೌರ ಪದಾಧಿಕಾರಿಲ ಆದಪ್ಪು ಒಂಜಿ ನೆರಡ ಜಾಸ್ತಿಗೆ ಅಂಚಾದಪ್ಪನಾಗ ಆ ಊರ್ದಾಕ್ಲು ಪೂರ ಆ ತಪ್ಪುನು ಸರಿಮಂತ ಒಂದು ಎಡ್ಡೆ ರೀತಿ ಪೋಣುಂದಾಣ ಮಾತ್ರ ಸಂಘ ಸಂಸ್ಥೆ ಬೆಳೆಯರ ಸಾಧ್ಯ ಉಂಡು ಅದಕ್ಕೆ ಪೂರ ನಮ್ಮ ಹಿರಿಯಕ್ಲು ಕಿರಿಯಕ್ಲು ಅವಕಾಶ ಮಂತದ್ದು ಕೊರಡು ಅದೇ ರೀತಿ ಸನ್ಮಾನ ಮಂತ್ರಿನಂಚಿನ ಪ್ರವೀಣರನ್ನು ನಾನು ಈ ಮುಲ್ಪ ಉಲ್ಲೇಖ ಮಂತಾರೆ ನಾನು ಇಷ್ಟಪಡ್ತೆ ದಯಪಂಡ ನಿರಂತರವಾದ ಸ್ವಾತಂತ್ರ್ಯ ಹೋರಾಟಗಾರನ ಬಗ್ಗೆ ಮುರಾಣಿ 15ನೇ ತಾರೀಕು ಅಂಚಿನ ಪ್ರತಿ ದೇಶ ಎಲ್ಲೆಡೆಗೆ ನಮ್ಮ ಪೂರ ಆಚರಣೆ ಮಂತ ಆ ಸಂದರ್ಭದ ದೇಶದ ಆ ಒಳಿತದಾಗದ ಏರ್ ಮತ್ತು ಹೋರಾಟ ಮಂತೀರ ಆರ್ಯನ ಗುರುತಿಸಾದ ಮುಲ್ಪ ಸನ್ಮಾನ ಮನ್ಪುನಂಚಿನ ಕಾರ್ಯಕ್ರಮ ಈ ಸಂಘ ಸಂಸ್ಥೆ ಮಂತದನ್ನು ಅದೇ ರೀತಿ ಪೂರ ಸಂಘ ಸಂಸ್ಥೆ ಅದೇನು ಮನ್ಪು ಶಬರಿ ಫ್ರೆಂಡ್ಸ್ ಈಶ್ವರ ಮಾಡೂರಿನ ತಾಶ್ರೇಡ್ ಶ್ರೀಕೃಷ್ಣ ಸಾಂಸ್ಕೃತಿಕ ಉಚ್ಚಯ 2018 ಈ ಕಾರ್ಯಕ್ರಮಕ್ಕೆ ಬೊಲ್ಪು ಪುತ್ತಾದು ಉದ್ದೀಪನ ಮಂತಿನ ಮಾಜಿ ಶಾಸಕರು ಉಳ್ಳಾಲ ನೇತ ಸನ್ಮಾನ್ಯ ಶ್ರೀ ಕೆ ಜಯರಾಮ್ ಶೆಟ್ಟಿ ಮೇರೆಗೆ ಉಡಲಂಜಿನ ಸುಲಮೇನ ಸಂದಾಯಿತ ಮಂತೊಂದಿಲ್ಲ